ಹನ್ನೊಂದು ನಿಮಿಷ ಅದೇ ಕೊಡ್ತಾರೆ ಗೊತ್ತಿಜ್ಜಿ ಗಂಡ ಬಂತಾರ ಅವ ನಂಗೆ ಗೊತ್ತಿಜ್ಜುವ ಗೊತ್ತು ನಾನು ಬಂದಿದ್ದೇನೆ ಯಾರು ಗೊತ್ತಿಜ್ಜಿಗೆ ಒಂದೊಂದು ನಿಮಿಷ ತೆರೆಸರಿ ಹಿಂಗೆ ಗೊತ್ತಿಜ್ಜಮ್ಮ ಗೊತ್ತೀನಿ ನಮಸ್ಕಾರ. ಸಾಡಿಜ್ಜಿ ಸಾಡಿ ಮಾಡ್ದೆ ಆತನು ವಾ ಸಾಡಿ ವನಸಾಂಡ ಕೊಡೆ ಪೂರ ಬಿಸಿ ಇದ್ದಕ್ಕ ಇಂಚಿನ ಸ್ಪೆಷಲು ಇನಿ ದಾಲ್ ಇನಿ ತೊಗರಿಬೇಳೆ ದಾಲ್ ಮಂತೆ ವೈಟ್ ರೈಸ್ ಇತ್ತಿಂದು ಇಂಚ ದಾಲ್ ಮಂತೆ ಮಧ್ಯಾಹ್ನಗೆ ಇಂಚಲ ಪುನಃ ಅಂಚು ಒಟ್ಟಾರೆ ಬಂಜಿ ಚಿಂಜಿ ನಾನು ಲೈಕ್ ಕೊರ್ಪುಜಾರ ಒಂದು ಸಾಂಡೆ ಒಬ್ಬ ದೇವರ ಚಾನ್ಸ್ ಮಾರ ನಿಕಲ್ನ ಈಗ ಬಿರಿಯಾನಿ ಒಂಜಿ ತಿನ್ಪು ನಂದು. हेलो इतने शौक तो अर्जुन लोगो शौक तो अर्जुन ಸೂಪರ್ ಉಂಟು ಒಟ್ಟಿಗೆ ಅಜ್ಜಿಯರು ನಿನ್ನ ಹೆಲೋ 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 ಎಂತದ ಒಂದು ಲೈಕ್ ಕೊಟ್ಟಿಲ್ಲ ಮಾರ್ಯಾರೆ, ಒಂದು ಲೈಕ್ ಕೊಡಿರ ಬದ್ದು ಯಾರು ಸಹ. ಹಾಗೆಲ್ಲ ಬದಿಯಲ್ಲಿ ಗಿಫ್ಟ್ ಓಪನ್ ಆಗಿದೆ, ಗಿಫ್ಟ್ ತೆಗೀರೇತಾ ಹೆಲ್ಪ್ ಆಗ್ತದೆ ಅದಕ್ಕೆ. ಈ ಬುಡ್ಡಿ ಗೋರಿಲ್ಲ ಅವಾರು ಪಪ್ಪ ದೀಪಿ ಮಸ್ತ್ ಶೋಕ್ ತೋಜೋದುಂಡು ಏನಕ್ಕೆ. ಪ್ಲೀಸ್ ಸೈಡಲ್ಲಿ ಯಾರು ಕೂಡ ನಿಲ್ಬೇಡಿ ಆಯ್ತಾ, ಬಂದು ಲೈಕ್ ಮಾಡಿ ಒಂದು ಕಮೆಂಟ್ ಹಾಕಿ ಆಯ್ತಾ, ನೋಡುವ ಯಾರೆಲ್ಲ ಬರ್ತಾರೆ ಅಂತ. ಹೊಸೊಬ್ಬರಾದರೆ ಚಾನಲ್ಗೆ ಕನೆಕ್ಟ್ ಆಗಿ ಒಂದು ಲೈಕ್ ಕೊಡಿ ಆಯ್ತಾ, ಸಬ್ ಮಾಡಿ ಕಮೆಂಟ್ ಮಾಡಿ. ಬ್ಯಾಡ್ ಕಮೆಂಟ್ ಬರೋದು ಬೇಡ. ದಯಾ ನೋಲುಂಡತ ಪಜ್ಜು ಬರೋಡಾ. ಐ ಮ್ಯಾಮ್ ಲೈಕ್ ದನ್ ಹ್ಯಾವ್ ಎ ಫ್ರೆಶ್ ಆಫ್ಟರ್ನೂನ್, ಯು ಆರ್ ಆಲ್ರೆಡಿ ಫ್ರೆಶ್ ಆ್ಯಂಡ್ ಸ್ಮಾರ್ಟ್ ಟು ಯುವರ್ ಲೈವ್. ಥ್ಯಾಂಕ್ ಯು. ಊಟ ಆಯ್ತಾ ಮೇಡಮ್? ಸುದರ್ಶನ್ ನಂದು ಊಟ ಆಯ್ತು ಇವ್ರಿ. ನನಗೆ ಇವತ್ತು ತೊಗರಿಬೇಳೆ ಸಾರ್. ವನಿತಾ ವನಸಾಂಡ ಪ್ರಜನ ವನಸಾಂಡ ಮುತ್ತುಜಿ ಪಂಜಿ ಬಂದಳು ಪಂಜಿಗೆ ಮಂಡೆ ಕೋಟ್ಯಾನ್ ಪ್ರಜ್ ಪಂಜಿಗೆ ಮಂಗ ಪಾಪ ಅಲೆಗಿಲ್ಲ. ಆಯ್ ಕಡಲ ಮಗೆ ಹಾಯ್ ವನಿತಾ ವನಸಾಂಡಿಯ ದಾಳು ದಯಾ ಮೋಲುಂಡತ ಪ್ರಜ್ಜಕ ಲೈವ್ ಮಂದಿನಿ ಯಾವಲ್ಲಿ ದೀಪ ತಲೆಗ್ರ ಡೇರಲ್ಲ ಹಾಕೋರತ್ತಿಯಾನ ಹಾಕೊಡಗೆ ಯಾರ್ನಾದ ಮಂದಿ ಇರಿಗ ವನಸಾಂಡಿ ನಾಣೆಗಳ ಪುರಾಂಡೆ ದಾಲ್ ದಾದು ಗೊತ್ತ. ಬಂದವರು ಲೈಕ್ ಕೊಟ್ಟಿದ್ರೆ ಪ್ರಜ್ಜು ಮುಖ ನೋಡಿ ಕುತ್ಕೊಳ್ಳೋದಲ್ಲ, ಸ್ವಲ್ಪ ಲೈಕ್ ಕೊಡ. ಎಂತ ನೀನು ಬಂದರು ಅಕ್ಕ ಬಂದರು. ಸೈಲೆಂಟ್ ಸೈಡ್ ಬಿಡಿ. ಪ್ರಜ್ಜು ಒಂಚೂರು ಬರಿಕೆ ಪೋ, ಹಾಲು ಒಂಚೂರು ಬರಿಡು, ರಿಕ್ಷಾ ದೀದು ಬರಿಡು ಕುಲ್ಲಾಡು. ಗೀತ ಬರಿಟದಿಲ್ಲವ ಪಾರ್ಕಿಂಗ್ ಉಂಡು. ಪಾರ್ಕಿಂಗ್ದವಳು ಮೊಲ್ ಪ್ರಜ್ಜು ಇಲ್ಲ ಅಲ್ಲ ಅಲ್ಡಪಾನ ಒಂಚೂರು ಪಾರ್ಕಿಂಗ್ ಮನ್ಪಾರೆ.
ವನಸಾದು ರಿಕಲಾಂಡ ಹ ಅಂದ್ ಅಂದ್ ಕೋಟ್ಯನ್ ವನಸಾಂಡ ಕೊರ್ತೆ ಮಾರ್ರೆ పొడిజవే ಲೈಕ್ ಮೋಲುಂಡತ ಓದು ನೆಂಚಿನ ಗೊತ್ತದ ಪ್ರಜ್ಜು ಲೈಕ್ ಕಡಲಮಗೆ ಪ್ರಜ್ಜು ವನಿತಕ್ಕ ಗೀತು ಅಂತ ಹೇಳ್ತಿದ್ದಾರೆ. ವನಿತಕ್ಕ ಗೀತು ಅಂತ ಹೇಳ್ತಾರೆ. ಫೋನ್ ಪೇ ಮಾತೇರಿಗ್ಲ ಹಾಯ್ ಅಂತ ಹೇಳ್ತಿದ್ದಾರೆ ಗೀತಾ ಮೇಡಮ್. ಗೀತಾ ಅವರು ಪರೋಡ ಪ್ರಜ್ಜು ಕಂಟಿನ್ಯೂ ಮಾಡ್ಬೇಡ ಅಂದ ಕಂಟಿನ್ಯೂ ಮಾಡ್ಬೇಡ ಮಾತೇರಿಗ್ಲ ಹಾಯ್ ಪನೊಂದುಲ್ಲೇರು ಗೀತಾ. ಅದೇನು ಹಗಲು ಲೈವ್ ಮಾಡೋದು ನೈಟ್ ಇಲ್ವಾ? ಲೈಟ್ ಮಾಡಿದರೆ ಈ ಪೆತ್ತಗಳು ಸಾಯ್ತಾರೆ ಮಾರ್ರೆ. ಈ ಬೋರಿ ಎಲ್ಲ ಉಂಟಲ್ಲ ಅವರು ಸಾಯ್ತಾರೆ ಮಾರಿಗಳು. ಅದಕ್ಕೆ ನಾನು ನೈಟ್ ಮಾಡೋದಿಲ್ಲ. ಲೈಕ್ ಡನ್ ಗೀತಾ, ಥ್ಯಾಂಕ್ ಯು. ದಾದ ಕಜಿಪು ಗೋಟ್ಯಾನ ಒನಸಾಂಡೆ ದಾದ ಕಜಿಪು ಕಜಿಪು ಆಂಡಿ ಒನಸಾಂಡೆ ದಾಳು ಗೀತಾ ದಡುಮ್ ಡುಡುಮ್ ಡುಡುಮ್ ಭಾರತಕ್ಕ ಮುಸುರು ದೀಪ ಪ್ರಜ್ಜು ದಾದ ಬೆರಿ ಬೆರಿ ಅಲೆಗು ಪ್ರಜ್ಜುಗು ಕಿರುಮುಂಡಿಗೆ ಬೆರಿ ಕಿರುಮುಂಡಿಗೆ ಪ್ರಜ್ಜು ಬೆರಿ ಕಿರುಮುಂಡ ಅಲ್ಲ ಮೋ ಕಿರುಂಬಾಲ್ ತಿಕ್ಕ ತಿರ್ಗು ಯಾನು ಗಂಜಿ ವನಸು ಮಲ್ತೀನಿ ಹುಷಾರಿಜ್ಜಿ ಅಂದಿಗೆ ಎಲ್ಲ ತೂಲ ವನಿತಕ್ಕ ಆಯಿ ನಿಮ್ಮ ಕನ್ನಡ ಮತ್ತು ತುಳುಮ ತುಂಬ ತುಂಬ ಚೆನ್ನಾಗಿದೆ ಮೇಡಮ್. ಹೌದಾ, ನೀವು ಹಿಂದಿ ಕೇಳ್ತೀರಾ? ಈ ಪ್ರಜ್ಜು ಒಂದು ಹಿಂದಿ ಏನಾದರೂ ಮಾತಾಡಿ ಅಂತ ಹೇಳಿದರೆ ಮಾತಾಡ್ತೇನೆ ಅಂತ. ಪ್ರಜ್ಜು ಹೇಳೋದಿಲ್ಲ ಅಂದರೆ ನಾನು ಮಾತಾಡೋದಿಲ್ಲ. ಬೆರಿದಾನೆ ಗಟ್ಟಿಜ್ಜಿ ಬೆರಿಗಟ್ಟಿಜ್ಜಿ ದಾನಿ ಬೊಲ್ದು ಟೋಜು ವಾ ಸೂಪರ್ ಯಾ ನಿಜಿನಲ್ಲಿ ಈತೆಲ್ಲಯ ನಂಜಿ ನಂಜಿ ಮಾರಿಗುತ್ತು ಅವ ಮಾರಿಗುತ್ತು ಬಂದು ಲೈಕ್ ಕೂಡ ಬೆರಿ ಬೇರಿ ಬೇನೆನಾ ಪೊಡಿಯವು ಪ್ರಜ್ಜು ಪ್ರಜ್ಜು ಪ್ರಜ್ಜುನ ಬೇರೆ ಬೇನೆಗೆ ಒಂಚೂರು ಮಸಾಜ್ ಮಲ್ಪಡಿಗೆ ಬೆರಿಟ್ಟು ಉಂಟಲ್ಲ ಏರ್ಲ ಎಂಕ್ಲ ಏನ್ಲ ಯಾರ್ಲ ಯಾಕ್ಲ ಏನ್ಲ ನಾನಲ್ಲ, ನಾನೆಂತ ಮಾಡಲಿಲ್ಲ, ಪ್ರಜ್ಜು ಮಾಡಿದೆ ಎಲ್ಲ. ಲೈಕ್ ತಗೋ ಕೊಡು ಕುಡಿ ಕೊಡಿ ಎಂಚಿನ ಮೂಲ ಬಾತದ ಲೈಕ್ ತಕ್ಕುನಿ ಮರ್ಯಾದೆ ಜಂಜಿ ಲೈಕ್ಗೆ ಗೀತಕ್ಕ ಎಂಚ ಬಾಡಿಗೆ ಆಪುಂಡ ಜೀವನಗೂ ಕಾಸು ಆಪುಂಡ ಕೊರ್ಪರ ಆಪಸಿದ ಅಶೋಕ ಅಕ್ಷಯ್ ಕೊರ್ಪರ ಪ್ರಜ್ ತೆಲ್ಪುನ್ ಗೀತು ಪಜ್ಜು ಪಜ್ಜು ಇವೇ ಪೊರ್ಲುಗೆ ಆಡ್ ಸುರಾಡ್ ನೆಕ್ಲೆ ಮಾತ ದಾದ ಆಪುಂಡ ದಾದನ ಏನೋ ಒಂಜಿ ಪೊರ್ಲು ಬಂದ್ರೆ ಜಿ 2 ಜನ ಕೊಂಜಿ ಒಲ್ತುರ್ದು ಬರ್ಪುಂಡ ಇವೇ ಪೊರ್ಲುಗೆ ಎನ್ನ ಬೇರೆ ಸರಿ ಉಂಡು ಏರ್ ಬೇನೆ ಬಂಡ ಕಡು ಬೆರಿ ಬೇನೆ ಆಪುಜಿ ಎಂಕೊಂದು ಐಕೆ ವರ ಸರಿ ಮನ್ಪುಗ ಅಂದು ಪ್ರಜ್ಜು ಪೊನ್ನನ ಪುದಾರು ಆಂಜಲ್ನ ಪುದಾರು ದೆಪ್ಪೇರು ಐಕ್ ಪುದಾರು ಇಷ್ಟ ಅಬ್ಬ ಪ್ರಜ್ಜುಂಡ ಪ್ರಜ್ಜುಂಡು ವನಿತಕ್ಕ ಹಾಯ್ ಮಾರಿಮುತ್ತು ಒನಸಾಂಡಿ ಮಾರಿಮುತ್ತುಗು ತುಳುಬಾರ್ಪುಡಿ ಆಗರ್ಮ ಎಬ್ಬೆ ಅಲ್ಲ ತೂಲ ನಂಜಲ್ಲೆರ್ನ ಆಶೀರ್ವಾದ ಎಂಕ್ ತೂಲ ನಿಕುಲು ಎಬ್ಬೆ ಪಂಡಿನ ಅತ್ತ ಪಂಡಿ ಆ ದಿನ ಪೋಯಿನ ತಗ್ಲೋಗ್ಲು ಸೀಕ್ರೆಟ್ ಪನ್ಪುಜನ್ ಒಂತೆ ಮರಿಯಲ್ಲತೆ ಬಾಡಿಗೆ ಕೊರಡ ಇಡೆ ಬತ್ತಿರತ್ತ ಬಾಡಿಗೆ ಕೊರಡ ನೀಕು ಪೋನ ಒಂಜಿ ಪ್ರಜ್ಜುನ ಒಂಚ ಬುಡ್ದು ಬಿಡು ಮುಲ್ಕಿಗೆ ಒನಸಾಂಡ್ ಮಾರಿ ಗುತ್ತು ಇರ್ನಾಂಡೆ ಇಂಚೆ ಉಳ್ಳಾರು ಪ್ರಜ್ಜು ಆಲು ಹುಷಾರುಲ್ಲ ದಾನೆ ಗೀತಾ ಕೇನ್ ಬಾಡಿಗೆ ಬತ್ತಿನ ಕಾಸು ಕೊರ್ಪರೆಗೇನ್ ಎಂಚಿನ ಮುತ್ತು ಮಾರಿ ಮುತ್ತು ಡೈಮಂಡ್ ಹತ್ತು ಅಲ್ಲ ಮೂಲು ಬತ್ತೀನಿ ಕೆಂಬುಡೆ ಬತ್ತನು ಪ್ರಜ್ಜುದ ಪೇರಂಕಾಯ ಗೀತು ಎಂಗಲ ಪ್ರಜ್ಜುಗು ಬೆರಿ ಬೇನೆ ಗೊಂಜಲ್ನ ಬೆರಿಟು ಉಂಟು ಇವುಲ್ಲ ತಾಕ್ಯಾರ ಇದ್ಯಾರ ಗೋಪಿನಾಥ ಕರಿ ಹಿಲ್ಸ್ ಲಕ್ಕಿ ಹೋ ಬ್ಯೂಟಿ ಬಿಯೋ ಕರ್ಲಿ ಐಸ್ ಲೈಕ್ಲಿ ಹೋ ಬ್ಯೂಟಿ ಬಿಯೋ ಹೋ ಹೇಳ್ಬೇಡ ಮಾರಯ್ಯ, ಇಲ್ಲಿ ನಂಜಲರು ಇಬ್ಬರಿದ್ದಾರೆ, ನನ್ನನ್ನು ಹೊಗಳಿದರೆ ಸಾಕು ಅಲ್ಲಿ ಅವರಿಗೆ ಎಂತೆಂತಾಗ್ತದೆ. ಯಾನು ಸೌಖ್ಯ ಮಾರಿಮುತ್ತು ಏನು ಚೊಲ್ಲಾರು ಮರಿಯಾಲದೇ ಜಾಸ್ತಿ ಬಾಡಿಗೆ ಕೆಲವರು ಜನ ಇಂಚಿನೇ ಪಾತ್ರೆಡು ಮೇರಿದ್ನಾರಕ ಯಾನು ಓದುನು
ఆ, ముందున అగ్ని పనిపేరు ఇని కడేరెಜ್ಜಿ ಎಡ್ಡಾಂಡಿ ಕಡೆಯಂದಿನ ಎಡ್ಡಾಂಡಿ ಇನಿ ಖಾಲಿ ಚಟ್ನಿಡುನು ಯಪ್ಪ ತುಂಡಲ್ಲ ಕಡೆ ರಜೆನಾ ಎಂತದ ನಿಂದು ಗೊತ್ತಿಲ್ಲವಾ ಕೇಳ್ಬೇಕು ಇವಳ ಹತ್ರ ಇನಿ ಕಡೆ ವಚ್ಚಿ ಮೋಲೊಂಜಿಯ ಕಡೆಲ್ಲ ಮಗೆ ಮೋಲೊಂಜಿ ಏತ್ ಕಡೆ ಪಲ್ಲಂದು ಗೊತ್ತಿಜ್ಜ ತೋಲಕ್ಕೇನು ದಾದ ಕಡೆ ನಿಂದು ಗೀತಾಡ ಬೇ ಈ ಬಿಬಿ ನೋಡ ನೋಡ ಅವಳಿಗೆ ನಂಜಾಗುದು ನೋಡ ಯಾನ್ ಪೊರ್ಲು ಈ ಪೊರ್ಲತ್ತು ನೆನ್ನಂತೂ ತೂತು ಜಾನ್ ಏ ಗೀತ ಪೊರ್ಲತ್ತವ ಯಾನೇ ಬ್ಯೂಟಿ ಪ್ರಜ್ಜು ಮುಸುರು ದೀಪಾಲಿಗೆ ನೀವು ಕನ್ನಡದವರ ಅಲ್ಲಪ್ಪ ನಾನು ತುಳುವಿನವರು ನಾವು ತುಳುನಾಡಿನ ಕರ್ನಾಟಕದಲ್ಲಿ ಇರುದಾಯ್ತಾ ಮಂಗಳೂರಿನಲ್ಲಿ ಇರೋದು ಹಾಗೆ ನಾವು ತುಳು ಸಹ ಬರ್ತದೆ ಕನ್ನಡ ಸಹ ಬರ್ತದೆ ಹಿಂದಿ ಬರ್ತದೆ ಇಂಗ್ಲೀಷ್ ಬರ್ತದೆ ತಮಿಳು ಮಲ್ಲಿ ಎಲ್ಲ ಬರ್ತದೆ ಎಲ್ಲ ಮಾತಾಡಿದೆ ನಾವು ಕಡಲ ಮಗೆ ಮಂಗೆಗೆ ಬೊಕ ಕಡಲು ಗೀತು ಬೊಕ ಕಡಕ್ಕೇಲು ಗೀತು ಇಚ್ಚಿದೆ ವನಿತಾ ಲೈಕ್ ಡನ್ ಓಕೆ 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 ಆವಿ ಗಿಫ್ಟ್ ತೆಪ್ಪಜಾರಾ ಬೊಕ ವಿಶೇಷ ವಿಶೇಷ ನೋಡು ಬೆಂಗಳೂರು ಓ ನೀವು ಬೆಂಗಳೂರಿನವರ ನಾವು ಮಂಗಳೂರು ಆಯ್ತಾ ನಾವು ಅಕ್ಕಪಕ್ಕದ ಅಕ್ಕ ತಂಗಿ ಅಕ್ಕ ಮತ್ತು ತಂಗಿ ಮಂಗಳೂರು ಬಂಗಳೂರು ಒಂದೇ ಮೀನುಂಡ ಕೋಟೆಯನ್ನು ಕಡಲ್ಗೆ ಮಿಸ್ಟರ್ ಚೊರಪೆಟ್ಟು இந்த மாதிரி சொரப்பட்டு ட்ரோலா ஏ சொரப்பட்டு எங்க கொஞ்சம் கமெண்ட் பாடலே பா யான் இருந்த சேனல் தூத்துச்சு தூவோட கைக்கு கமெண்ட் பாடலே போது చీ నరక పొర్లు పండ మచ్చి చీ నంజలిరు మార ಶೆಕ್ ನರಕದಕಲು ಏನು ನಂಜಿ ಪೊರ್ಲು ಪುಗಾರೆ ನೇರ್ಲ ಪುಗಾರು ಜೇರು ಮೀನು ಎಟ್ಟಿ ಮಸ್ತ್ ಹೆಂಗೆ ಕೊಂಚರು ಕೊರು ಮಾರ ಎಟ್ಟಿ ಯಾನ್ ಪೋಯ 100% ಡಾಟಾ ದಮ್ ಬಕ ಯಾಕಡೆ ಲೈವ್ ಬರೇರು ಬಂತೀರ ಎನ್ನ ಲೈವ್ ಬರಂದ ಮಸ್ತ್ ಪ್ರಾನ್ಸ್ ಬರೊಂದುಂಡು ದೇವರ ಹೆಂಗೆ ಕೊಂಚರು ಕೊರ್ಲ ಮಾಡಯ ಓಕೆ ಮೇಡಮ್ ಯಾನಿರೆ ಕನೆಕ್ಟ್ ಆತನ ಗೊತ್ತಜ್ಜಿ ಚೊರಪೆಟ್ಟು ಅಣ್ಣ ಇಂಕೊಂಚಿ ವೀಡಿಯೋಗೆ ಒಯ್ಕ ಅಣ್ಣ ಲೈಕ್ ಕಮೆಂಟ್ ಮಾಡಲಿ ಯಾನ್ ರಿಟರ್ನ್ ಇರಾಗಿ ಮನ್ಪೇವೆ ಪಂಡ ಎಂಕ್ ಸಪೋರ್ಟ್ ಆದಿತ್ತಿನ ಮಕ್ಕಳಿಗೆ ನಮ್ಮ ಮಕ್ಳು ಸಪೋರ್ಟ್ ಆದಕ್ಕೆ ಕೂಡ ಈಗ ಓಕೆ ಓ ಅಂದ ಎಂಕೊಂಚೂರು ಎಟ್ಟಿ ಕೊರ್ಲ ಮಾರ್ರೆ ಏರಾಂಡಲ್ಲ ಅವು ಹಿಂಗೆ ಎಟ್ಟಿ ಓಡು ಕೊರ್ಪುಜಾರಾ ಪ್ರದೀಪು ಕ್ಯಾರೆ ತೂ ಆಗಯಾ ಓಕೆ ಪ್ರದೀಪ್ ಚಾ ಬೋಡಾ ಲಸ್ಸಿ ಬೋಡಾ ಇಂಚು ನಮ್ಮಿ ಬಾರ್ದಿನಿ ಮಂಗೆ ಅವು ಚೊರಪಟ್ಟು ಚೊರಪಟ್ಟು ಹಾಗೆ ಗೀತಾಂಜಲಿ ಅಲ್ಲ ಖಾಲಿ ಮೊಕಲೊಂಜಿ ಕಣ್ಣುಡು ರಡ್ಡು ಮೂಲೊಂಜಿ ಪೊಕ್ಕೆ ಅಂಡು ಮಾರ್ರೆ ಈ ರಡ್ಡು ಜಂತ ಕಣ್ಣುಂಡತ್ತ ಕೂಂತು ದಕ್ಕುವೆ ತೂಲ ವನಿತಾ ಪುರ್ಲು ಬಂದೆ ನಾನು ನರಕ ಮಂದೀಪಿನಿ ನಂಜೆಲೇರು तो शोक पन्नु लेरू फैन नहीं है ये फैन मिथ्य है तू देखता है फैन को हैड योर लंच हाँ आई हैड लंच एंड कजी पीस ತೊಗರಿ ಸಲೈ ಸಾರ್ಸ್ ಆ್ಯಂಡ್ ಕೋಡೆಸ್ ಚಿಕನ್ಸ್ ಕರೀಸ್ ಇಂಗ್ಲೀಷಿಯಾ ಆರ್ಯೆ ಗೀತಕ್ಕ ಚೊರಪಟ್ಟು ಆಜನ ಚೊರಪಟ್ಟು ಆಡಿಯೋರಚ್ಚು ಚೆನ್ನಾಗಿದ್ದೀರಾ ನಿಮ್ಮ ಮುಖ ಶ್ರೀಗಂತ ಹಾಗೆ ನಿಮ್ಮ ಮುಖ ನೃತ್ಯರಲ್ಲಿದೆ ಒಬ್ಬಾ ದೇವಾ ತೂಲ ಗೀತು ಚೊರಪಟ್ಟು ಬೆರಿಪೊಡಿ ಅವು ತೂಲ ನೋಡ ಎಂಚಿದ ಪುರ ಪುದರುಂಡ ಅಂಚನೆಯ ಗೀತು ಹಿರೇನು ಪೊರ್ಲು ಬಂಡರತ ಆಕಲೆಗೆ ದೊನ್ನೆಡ ಹಾಕೋಡು ಮಲ್ಲ ನಂಜಲ್ಲಿ ಮಾರ್ರೆ ಮಕ್ಕಳು ಬಾಸಜ್ಜಾದಿನ ಅಗಲ ದಾದ ಮಲ್ತೇರು ಇರೇಗ ಅಗಲ್ ದಾದ ಮಲ್ತೇರು ಅಂದ್ ಎಂಕ್ ಉಂಡತ ಅಕಲು ಏನನ್ನು ಪೊರ್ಲು ಬಂದ್ಬಿನಿ ರಡ್ಡು ಜನ ಉಂಡತ ಗೀತುಲ ಪ್ರಜ್ಜುಲ ಯಾನ್ ಪೊರ್ಲುಜ್ಜಿಗೆ ಗೀತ ಪೊರ್ಲು ಹತ್ತತ ಯಾ ಪೊರ್ಲು ಬಲೆ ಪೊಡಿ ಮನ್ಪುಲೆ ಅಂದ ಗೀತು ಪೋ ಪೊಡಿ ಮನ್ಪು ತೂಗೋಡು ನಿನ್ನ ತಾಕತ್ ಹೆಂಗು ತೂಗೋಡು ಹಿಂದೆ ನಿಲ್ಬೇಡ ಮುಂದೆ ಹೋಗು
ಎಂಥದ ನೀನು ಹೇಳಿದ್ದು? ಓ ಗೋಪಿನಾಥ, ಅರ್ಥ ಆಗಲಿಲ್ಲ. ಅದನ್ನು ರಿಟರ್ನ್ ಮಾಡಿ ಬರೆಯಂತೆ ನೋಡೋಣ ನೀನು ಎಂತ ಹೇಳಿದಂತ. ಪ್ರಜ್ಜು ಪೊರ್ಲು, ಪ್ರಜ್ಜು ನರಕ, ಪ್ರಜ್ಜು ಕಪ್ಪು, ವನಿತ ಪೊರ್ಲತ್ತು. ವನಿತ ಪೊರ್ಲು ಇಲ್ಲ, ಪೊರ್ಲು ಬೊಲ್ದು ಬೊಲ್ದಾದು. ಗೀತ ಪೊರ್ಲತ್ತು, ಪಜ್ಜುಲ ಆತ ಪೊರ್ಲತ್ತು. ಬಕ್ಕ ನಮ್ಮ ಮೋಲ್ ಪೊರ್ಲು, ಅರ್ಶಿ ಪೊರ್ಲು, ಅಚ್ಚು ಪೊರ್ಲು, ಯಾಮ್ ಪೊರ್ಲು. ಗೀತು ಬೆಡಿ ಬರುಡು ಬೆಡಿಬಡು. ಏಯ್ ದೀಪು, ದೀಪು ಯಾಮ್ ಪೊರ್ಲತ, ದೀಪು ಯಾಮ್ ಪೊರ್ಲತ. ಮೂಲ್ ಗೀತ ಪನ್ಪುನಿಯ ಯಾನ್ ಪೊರ್ಲತ್ತಿಗೆ ನರಕಗೆ ಯಾನ್ ಪೊರ್ಲು. ಯಾನ್ ಪೊರ್ಲು ಈ ಪೊರ್ಲತ್ತು. ದೀಪು ಯಾನ್ ಪೊರ್ಲತ ಪನಿಯಾ ಲೈಕ್ ಕೊರ್ದು ಪನ್ ಯಾನ್ ಪೊರ್ಲು ಅಂದಾತ್ತ. ಪೊರ್ಲು ಬೋಡು ಪೊರ್ಲು ಬೋಡು ಅಡೆ ತಿಕ್ಕೋಡು, ಎಡೆ ತಿಕ್ಕೋಡು, ಮದುವೆ ಆವಡು ಅರೆಗೆ ಏರೆಗೆ ಎಂಕ. ನಾನೇ ಏರೆ ಆಪಿನಿ ಗೀತ ಮದುವೆ ಆವಡ ನಿಕ್ ಗನ್ನು ಗನ್ನು ಉಪ್ಪಡು ತಕ್ಕೆರಡು ಇನ್ನ ಗನ್ನು ಒಲ್ಪ ಊರು ಇರುನ. ಎನ್ನ ಊರು ಸುರತ್ಕಲ್. ಸೂರತ್ಕಲ್ ಹೀರೋಯಿನ್ ಕುಡ್ಲದ ಬೊಕ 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 ಕುಡ ಸರಿ ಪನ್ನು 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 ವನಿತಾ ಒಂದು 4 ಸರ್ತಿ ಮೆಸೇಜ್ ಮಾಡು ಇಂಕ್. ಕಡಲಪ್ಪಲ್ ಜೋಕುಲ್ ಪೋಪನ್ಗೆ ಬಾಯ್ ಬಾಯ್. ಓಕೆ ಬಾಯ್ ಜೆಪ್ಪು. ಓಲ್ಡ್ ಫಿಶ್ ಡ್ರೀಮ್ಸ್ ಮತ್ತು ಬಿಟ್ರ ಅದಕ್ಕ ಮುಖ ಸ್ಮೂತ್ ಇದೆ. ಓಲ್ಡ್ ಫ್ಲಾಶಾ ಡ್ರೀಮ್ಸ್ ಅದಕ್ಕೆ ಮುಖ ಸ್ಮೂತ್ ಆಗಿದೆ. ನೀವು ಎಂತ ಹೇಳಿದಂತ ನಾನು ಯಾನ್ చెప్పునిಗೆ ರಜೆ. ಓ ಅಂದೆ ಯಾನ್ ಅಂಚಿ ಬರೋಂದು ಉಪ್ಪಿ ಅಂದ ಇಂದ ಓಲು ಊರು. ನನ್ನ ಮದುವೆ ಆಂಡ ಗನ್ನುಡು ಶೂಟ್ ಮಲ್ಪೇರು. ಯಾರ ಶೂಟ್ ಮಾಡೋದು? ಎಬೇ ವನಿತ ಕುಡರ ಪನಿ ಅಂದಾದ. ವನಿತ ಹಿಂಗೆ ಕುಡರ ಪನಿಯ ಅಂದಾದ. ಕುಡರ ಪನಿ ಇಂಕ ದಾದ ಬಂಡಿನಿ ಯಾನು ಬೇಗೆ ಗೀತಿಗೆ ವನಿತ ಕುಡರ ಪನಿ ಅದಾದ. ಯಾನು ಕೈಕಂಬಗ್ ಮಾತಾ ಪೋಂಡು ಉಪ್ಪೆ. ಓ ಅಂದೆ ಜಾಬ್ ಉಂಡಾ? ಜಾಬ್ ಮಲ್ತೊಂದಿಲ್ಲಾರ ಅವಳು ಎಂತೆ ಎಂತೆ ഒരു ಮೆಲ್ಲ ಎಂಗೇಜ್ಮೆಂಟ್ ಆವೊಂದುಂಡ ಹೀರಿಗು ಹೀರೋಯಿನ್ ಅಕ್ಕ ತುಲ ಗೀತಾ ಗೀತಾ ತುಲ ತುಲ ನೋಡ ನೋಡ ಗೀತಾ ಎಂತ ಹೇಳಿದಿ ನೀನು ಇಲ್ಲಿ ನೋಡ. ಜೋ ಬತ್ ಫ್ರೆಂಡ್ಸ್ ನಕುಲು ಉಪ್ಪುನು. ಓ ಅವಲೇನಾ ಕೈಕಂಬದಂಚಿಗ ದಿನಾಲ ಮಾಡಬೇಕು. ಕಾಂತಿ ಬರುತ್ತಿಲ್ಲ ಅಂದರೆ ಮಾಡು. ಎಂಥದ ಮಾಡಬೇಕು? ಬ್ಯಾಡ್ ಕಮೆಂಟ್ ಆದರೆ ಈಗ ತೊಳ್ದಾಕ್ತೇನೆ ಮಗನೇ. ವನಿತಾ ಪನೋರ್ಚಿ ಗೆಬ್ಬುಗು ದೀಪೆ. ವನಿತಾ ಪನಿಯಾ ವನಿತಾ ಯಾನ್ ದಾದ ಪನ್ನಿ ಯಾನ್ ಎಂಚ ಕುಜಲ್ಪುರ ಇಂಚ ಪನ್ಪಡ ಪನ್ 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 ಅಂದು ಕಾಟಿ ಪಲ್ಲದಲ್ಪ. ಓ ಸೂರಿಂಚದಂಚ್ಯಾ ಚೊರಪಟ್ಟು ಬರ್ಪುನಿ. ಚೊರಪಟ್ಟು ಬಂಡ ಇದು ಒಂದುವ ಎಂಚಿನೇ ಟ್ರೋಲ್ ಮಲ್ಪುನಾರ ದಯಪಂಡ ಒಂಜಿ ಚೊರಪಟ್ಟು ಇನ್ಸ್ಟಾಡ್ ಉಳ್ಳೇರದೆ ಚೊರಪಟ್ಟಂದು ಟ್ರೋಲ್ ಪೂರ ಮಲ್ಪುನ ಅಂಚೆ ಹೆಂಗೆ ಗೊತ್ತಾಯಿನ ಏಕೇನು ಟ್ರೋಲ್ ಪಂಪನ ಹತ್ತ ಮಾರ್ರೆ ಮನ್ಪೊಡ್ಸಿ ಏನೇನು. ಗೀತಾ ದಾದ ಯಾನ್ ದಾದ ಒಂದು 4 ಸರ್ತಿ ಪನ್ ಮೆಸೇಜ್ ಮಲ್ಪು. ಅಕ್ಕ ಸಾಪಿಟಿಯಾ? ಸಾಪಿಟಿ ಸಾಪಿಟಿ ಸಾಪಿಡಿ ಅಲ್ಪ ಮಾತ ಬರ್ಪೆ ಅಂದೆ. ಸಾಪಿಡಿ ದಾಲ್ ದಾಲ್. ಅಯ್ಯೋ ಶಿವ ಏತು ಪೊರ್ಲು ಹಣ್ಣಂಡ ಅವಳು ಮೋನೆ ತಿರ್ಮರ ಸ್ಟಾರ್ಟ್ ಆಪು ಆಯವರಿ ಏರು ಮಾರ ದಗಲ್ ಬಜ್ಜಿ ಬತ್ತೆ ಇರಿಗುಮ್ಮೆ ನಂಜಿಪ್ಪೊಡು ಗೀತ ಈ ನಮ್ಮನೆ ಉಪ್ಪಿರ ಬಲ್ಲಿ ಇರೆಗೆ ಅಭಿನಕ್ಕುಲು ಗುರ್ತ ಉಂಡಾ? ಎಸ್ ಏರು ಅಭಿ ಬಲ್ನೆ ಏರು ಅಭಿ ಕೆಲರ ಪುದರ್ ಬಲ್ಲೆ ಉಂಡು ಗುರ್ತುಂಡು. ಎನ್ನ ಮಗಿ ಇಲ್ಲ ಕಲೊಟ್ಟುಗು ಭರತ್ ಪಂಡದು
ಎನ್ನ ಚಾನಲ್ ತುಲೆ ಗೊತ್ತಾಪುಡು ಅಜ್ಜೇರ್ ನಿನ್ನ ದೀಪತ್ತೆ ಆಗೀತ ಇರೆಗ್ ಅಭಿನಂದ್ ಗುತ್ತಂಡು ಇರ್ಕೋತಿ ಇರ್ಮಂಗೆ ಇರ್ಮುಜ್ಜು ತೂಲ ಮನಿತಾ ತೂಲಯ ಇಂಕ ಅಂಚ ಮತ ಪನ್ಪುನಿ ಗೀತಾ ನೆರ್ಪುಜನ ಅಲೆಗ್ ನೆರಿ ಅಲೆಗ್ ಒಂಚೂರು ಗೀತಾ ನಿನ್ನ ಮಗನೇ ನಿನ್ನ ಇವತ್ತು ನಾನು ತುಳ್ದಾಕ್ತೇನೆ ಆಯ್ತಾ ನಿನ್ನ ಈಗೆಲ್ಲ ನಿನ್ನ ನೈಡ್ ಮಾಡಿಬಿಡ್ಬೇಕು ಬೋಳಿ ಮಗನಿ ನಿನ್ನ ಹುಚ್ಚಲ್ಲೇ ಎಲ್ಲ ನಿಲ್ಲಿಸ್ಲಿಕ್ಕೆ ಉಂಟು ಗೋಪಿನಾಥ ಇನ್ನು ಅಮ್ಮರ ಹತ್ರ ಹೇಳ ಮಗ ನೀ ಅಮ್ಮನ ಹತ್ರ ಹೇಳ ನನ್ನ ಹತ್ರ ಅಂತ ಹೇಳುದು ಅಯ್ಯೋ ದೇವಾ ತಂಬಿ ಮೂರ್ತಿ ಸಬ್ಸ್ಕ್ರೈಬ್ ಪನ್ ಪಂದಲ್ ಪಂದಲ್ ದಾದಾ ನಿನ್ನ ಹೆಚ್ಚಿದೆಯವು ಮೂರ್ತಿ ಮಹಾಲಕ್ಷ್ಮಿ ಪೊಲ ಇರ್ಕೊ ಅಬ್ಬಾ ಗೀತ ನೋಡ ನೋಡ ಈಲ ದಕ್ಕಿನ ಅಚ್ಚು ಯಾಲ ದೆತ್ತು ದಕ್ಕಿನಿ ಕೈ ಕಂಬದ ಅಂದು ಗೊತ್ತುಂಡು ಅಕಲ ಪೂರ ಗುರ್ತುಂಡು ಅಭಿನಕಲ ಕಾರ್ತಿಕ್ನಕ ಮತ್ತೆಲ್ಲ ಗುರ್ತುಂಡು ಪ್ಲೀ ಕೋಪ ಬರ್ಪು ಜಾತ ಎಂಕ ಬರ್ಪು ಜಪ್ಪ ಕೋಪ ನೈ ಅಚ್ಚು ನ ಮೀಟ್ ಅಚ್ಚುಲ್ಲಲ್ಲ ತಲ್ಡಕ್ಕೆ ಏನು ಯಾವ ಪೊರ್ಲಾತ ಅಚ್ಚು ಮೂಲ್ಗಿ ತಗ ನಂಜಾಪಿ ಯಾವ ಪೊರ್ಲುಜ್ಜಿಗೆ ಮಂಗೆಗೆ ಕೋತಿಗೆ ಏರು ಭರತನ್ನ ಚೆನ್ನಲ್ಡುಲ್ಲೆ ಗೊತ್ತಾಪು ಆ ಯಾಕಲೊಟ್ಟಿಗೆ ಇಪ್ಪುನು ಪಿಲಿ ಮಾತ ಪಾಡ್ವಿ ಕಟ್ಟೆ ಫ್ರೆಂಡ್ಸ್ ತಕಲೊಟ್ಟು ಪಿಲಿ ಪಾಡ್ವಿ ಅಚ್ಚು ಕುಚ್ಚು ಉಂದ ಉಲ್ಲೆ ಅಯನ ಉದ್ದ ಉಲ್ಲೆ ಉಂಗುರು ಗುಜ್ಜಲು ಒಂತೆ ಕೋಪ ಬರ್ಪುಡು ಕಾಮಿಡಿ ಬರ್ತೀರಿ ಗುರ್ತೆಪ್ಪು ಎನ್ನ ಚಾನಲ್ಡುಲ್ಲೆ ತೂಲೈಟ್ ಅನಿತಕ್ಕ ಇತ್ತೆ ಒಟ್ರಾಸಿ ಇತ್ತೆದ ಕಷ್ಟ ಮದಿಮೆ ಆಪೆರಿ ಉಳ್ಳರ ಅಂಚಿ ಪೊನ್ ಇಜ್ಜಪ್ಪ ಮುಲ್ ಪೊನ್ನಿಜಿ 10 ಜನ ಕೆಲಸ ಒಂದು ಮಿಷನ್ ಮಾಡ್ತದೆ ಹೌದು ಹಾಗಾದ್ರೆ ನೀವು ಮಿಷನನ್ನೇ ಮಾಡಿಯಾ ಅವು ಏರು ಮಾರ್ರೆ ತಂಬಿ ದೀಪು ನಮ್ಮ ದೀಪು ದುಂಬುದ ಆಯ್ ಮಾರ್ಲಿ ಅಚ್ಚು ಆಯ್ ಆಯಮ್ ದೀಪು ಗೊತ್ತಾಂಡು ಅಲೆ ಗೊತ್ತು ನೀ ಪಾಡು ಪಡದಿಜ್ಜಿ ಕೂಡ ನಿನ್ನೊಂದು ಆಕ್ಲೆನ್ನ ಕರ್ಮ ಮಾರ್ರೆ ಪೊಕ್ಕಡೆ ಪೊರ್ಲು ಬನ್ಪಿನಿ ತೂಲೆಯ ದೀಪು ಯಾ ಪೊರ್ಲು ಅಂದಾತ ಪನ್ ಸತ್ಯ ಪನ್ಗಿ ದೀಪು ಪಕ್ಕಡೆ ಅಂದಕೈ ನಾನು ಸಬ್ಸ್ಕ್ರೈಬ್ ಮನ್ಪ ಸತ್ಯ ಪನ್ ಮತ್ತೆ ಎಂಥದು ಕೆಲಸ ಹೇಳ್ತೀರಲ್ವಾ ಇದಕ್ಕೆ ನಿಮ್ಮ ಅಭಿಪ್ರಾಯ ತಿಳಿಸಿ ನಾವು ಕೆಲಸ ಎಲ್ಲ ಮಾಡ್ತೇವೆ ಮನೆ ಕೆಲಸ ಊಟ ಮಾಡ್ತೇವೆ ತಿಂಡಿ ತಿಂತೇವೆ ಅಡುಗೆ ಮಾಡ್ತೇವೆ ನೆಲ ಒರೆಸ್ತೇವೆ ಬಟ್ಟೆ ಒಗಿತೇವೆ ನೆಲ ಮತ್ತು ಪಾತ್ರೆ ತೊಳಿತೇವೆ ಅಡುಗೆ ಕೊನೆಯಲ್ಲಿದ್ದು ಅಲ್ಲಿಯೇ ಸಾಯ್ತೇವೆ ಅದಕ್ಕಿಂತ ಎಂಥ ವಿಷಯ ಉಂಟಲ್ವಾ ಹಾಗೆಯೇ ನಾವು ಹಾಯ್ ದೀಪಿಗೆ XYZಗೆ ಸಂಜು ಮರ್ಜಾ ಹಾಯ್ ಪ್ರಜ್ಜುವತೆ ಪಜ್ಜು ಗೊತ್ತಾಂಡ ಆಗಲಿ ఆయన నిజబుదర్ బరతందు ఈగలు పజ్జు లేపునాయి ప్రజ్వల్ బేలే పోపే ಒಂತೆಲು ಊಟಿ ಅಚ್ಚುದಾದ ಕಜ್ಜಿಪು ಏನವು పొర్లు పన్ని వర కన్ను వచ్చుదు తూలే అచ్చు ఇంచ పండ్ర బల్లి కోప తూలయ అచ్చు పొన్నుండా పొన్నిజ్జి ఆనుండు బోడా ಆನುಂಡು ವನಿತಕ್ಕ ಫಿಶ್ ಕರಿ ಇರೆಗ್ದಾದೆ ಅಲ್ಲ ಬತ್ತಿನ ಉಬ್ಬಿ ನೀರು ಅಟ್ಟ ಒಂದು ಮೊಲೆ ನಂಜಿಗೆ ಡಪ್ಪಲೆ ಮಾರ ಉಬ್ಬಿ ನೀರು ಅಟ್ಟ ಒಂದು ಎಗ್ ಮಸಾಲಾಗೆ ಪ್ರಜ್ಜು ಮೊಲೆಗೆ ಬುಲಿ ಬೇರೆ ಬರ್ಪೆಲ್ಲ ದುನಾಗ ಬೆದ್ರ ಸೈಡು ಉಲ್ಲೇರ ಅಂದು ಪೊನ್ನು ಗುತ್ತಿಜ್ಜಿ ಎಂಕುಲು ಮುಳ್ಸುರತ್ ಕళ్ళు ಪೂರ ಖಾಲಿ ಪೊನ್ನು ಇತ್ತುಂಡು ಖಾಲಿ ಆಂಡು ಬರತಕ್ಕ ಏನನ್ನು ಗುರ್ತ ಮಲ್ಪಲೆ ಅಚ್ಚು ಒಂದು ನಮ್ಮ ದೀಪು ಪಂಡದು ಆ ಆಜು ತಿಂಗಳು ನೀರುಡುಪ್ಪುನು ಆಜು ತಿಂಗಳು ಮಿತ್ತುಡುಪ್ಪುನು ಭೂಮಿಡುಪ್ಪುನು ಅಂಚ ಎಡ್ಡ ಬೇಲೆಡುಲ್ಲೆ ಬೊಕ ಸಂಬಳ ಎಡ್ಡೆ ಉಂಡಾಲೆ ಆಯಗು ಬೊಕ ನಮ್ಮನೆ ಜಾತಿ ಪೂಜಾರಿ ಬೊಕ ಲತ್ತು ಜವನಿ ಬೊಕ ಯಾವ ಈತ್ ಕೇಂಡನ ಯಾನ್ ಸತ್ಯ ಪನ್ಪೆ ಪುರ್ಲವೇ ಬೇ
ಓ ಅಚ್ಚಕ್ಕ ಯಾಪುಂಡ ಗೀತನ ದೊಂಕು ಜಾಸ್ತಿ ಬರ್ಲತ್ತು ಎಸ್ಸ ಓ ಆಯನಾ ಅಂದ ಗುರ್ತಂಡ ఆయన ಅಚ್ಚುಗು ಗುರ್ತಾ ಬರ್ಚಿ దాయికి అచ్చుకు ఆల్రెడీ గుర్తు ఉండుಗೆ ಪೂರ ಬನ್ನರ ಅಪ್ಪಜಿ దాయికి ಅಂಚ ಬಂದ್ರಜ್ಜಿ ಯಾ ನನ್ನ ಕನ್ನಡಕ ಪಾಡುವೆ ಎನ್ ಟೆಸ್ಟ್ ಪೋಡು ಅವಳು ಪೋದು ಕನ್ನಡಕ ಪಾಡುವೆ ಅಪ್ಪಗ ಹಿಂಗೆ ಗೀತದ ಮೋನೆ ತೋಡು ಹಿಂಗೆ ಹೊಸಬೆಟ್ಟು ನಾರಾಯಣ ಗೊತ್ತು ಹತ್ರವಾ ಇಲ್ಲವ ನಮ್ಮದು ದೂರ ಉಂಟಾ ಓಯ್ ಇರ್ನ ಕಿನ್ನಿ ಕೃಷ್ಣನ ಮಂಡೆ ತಿರ್ಗದು పోతుండు సభమలత పోయార పని ఎంకల్న కృష్ణ తిరిగారు కృష్ణ తిరిగార కారణండు కృష్ణ నట్టుకు రాదే పోతున్నత అజ్జ కృష్ణ ఏమంటే ఇంచి తిరిగింది నన్ను అంచనిప్పాడు ప్రతి గడి గడి కాలిసే హాయి పడ్డ జాగ్రత్త హాయి పడదు మెసేజ్ పాడు ಪ್ರದಿನ್ ತೂಲಯ ಅಚ್ಚು ಅಚ್ಚು ಒಂದು ಅಚ್ಚು ಏರು ಉಡುಪಿದನೆ ಅಂದು ಒಂದು ಉಡುಪಿದ ವನಿತಕ್ಕ ಇಂಚ ಮಲ್ಪರೆ ಬಲ್ಲಿ ದಾಯಗ್ ಓ ಇರೇಗು ದ ಅಹಂಕಾರ ಉಂಡತೆ ಎರಿಗ್ಯ ದೀಪು ಓಟರ್ ಐಡಿಲ ಒಂಜಿ ಪಾಸ್ಪೋರ್ಟ್ಲ ಸೈಜ್ ಫೋಟೋಲ ಕೊರಿಯರಿಗೆ ಪಲ್ನಿ ಇನ್ನು ಆಜಿ ತಿಂಗಳ್ದರಡ ಓಟರ್ ಐಡಿ ಉಂಡತೆ ಮಲ್ಪರೆಗುಂಡು ಈ ಮಲ್ಪೋನ ಎನ್ನೊಂಜಿ ಓಟರ್ ಐಡಿ ಮಲ್ಪರೆ ಎತ್ತೀನಿ ಯಾರ್ಸಿ ಮಲ್ಪು ಓ ಶಕ್ತಿಮಾನ್ ಗುರ್ತುಂಡ ಅವು ಯಾನು ಮೆಕ್ತಿ ಅಚ್ಚು ಗೊತ್ತುಂಡು ದೀಪು ಚೊರಪೆಟ್ಟು ಮೀನ್ ದೇಕೋನ ಇದರ್ ಓ ಫಸ್ಟುದ ತರೆಟ್ ಕಿರೀಟ ಪಾರ್ದಿನ ತೂಲ ಅಚ್ಚು ತೂಲ ಐಕೆ ಶಕ್ತಿಮಾನ್ ನಂದು ಬಾವಲಿ ಇಲ್ಲವಾ ಬಾವಲಿ ಕೆಲಸಕ್ಕೆ ಹೋಗಿದೆಯಾ ಅಕ್ಕ ಶೋಭಾ 2 ದಿವಸದಲ್ಲಿ ಬರ್ತಾಳೆ 2 ವಾರ ಆಯಿತು ಬಂದಿಲ್ಲ ನಾನು ಹೇಳಿಲ್ವಾ ಬರಲ್ಲ ಅಂತ ನೀವು ಸೋತ್ರಿ ಹಾಯ್ ಅಚ್ಚು ಯಾಲ್ನ ಪೂಜಾರಿ ಎಗ್ಪುರ ಪೂಜಾರ ಚರ ಅಚ್ಚು ಇರ್ನ ಚೇಂಜ್ ಮಲ್ಪರಂಡ ಐಡಿಯತ್ತು ಆಧಾರೆಲ್ಲ ಕೊರ್ತವೆ ಜಾತಿ ಎಂಡ ಖುಷಿ ಆತೆ ಜಾತಿದಾನೆ ಪೂರಟ್ಟು ಪೂಜಲು ದೇವಡಿಗ ಅಕಲು ಮಕ್ಕಳು ಆಂಡ ನಮಕ್ ಜಾತಿ ಬರ್ಚಿ ನಮಕ್ ಮನುಷ್ಯರು ಮುಖ್ಯ ಈ ಏರಿಯ ಪೊಸತ್ ದೀಪತ್ತು ಗೀತಾ ಎಂಗಲ್ಲ ಗೀತಾ ಡ್ರೈವರ್ ಆಟೋ ಡ್ರೈವರ್ ಪೊಂಜವಾವು ಬಾವಲಿ ಬಯ್ಯಾಗು ಕನಕ ಇತ್ತೆ ಬುಲಿ ಪೊಡ್ಚಿ ಬಾವಲಿ ಮರಟುಂಡು ದೆತೊಂಬರೊಡ ಕುಲ್ವ ನೈಟ್ ನರಮಾನಿ ಶಕ್ತಿಮಾನ್ ಮುಲ್ಪದಾದ ಒಂದುಂಡು ಮುಲುಕೇನಂದುಲೇರು ಅಚ್ಚು ಎನ್ನ ಮೆಗ್ದ್ಯತ ಅಂದಂದು ಹಾಯ್ ಅಕ್ಕ ಹಾಯ್ ಚಿಕ್ಕನ್ನ ಸ್ವಾಮಿ ಹಾಯ್ ಕಂಚಿಕಾರನ್ ಲೆಪ್ಪುಗನ ಕಂಚಿಕಾರ ಏರಿಯಾ ನೆಟ್ಟು ಬಾವಲಿಗೆ ಅಗ್ಗ್ಯಾರೆಗ ಬಾಯ್ ಅಚ್ಚು ಬಾಯ್ ಅಚ್ಚು ವನಿತಕ್ಕ ಯಾನು ಚೂರು ಬರಿಟ್ ಕುಲ್ವೆಚ್ಚ ಉಂತು ಒಂಚೂರು ದೀಪು ಒಕ್ಕನೂಲು ಸರಿ ಯಾನು ಪೋಪುನ ತಾಟ ದಾನೆ ಉಂತಿ ಒಂಚೂರು ದೀಪು ಯಾನು ಪೂಜಾರಿ ಹತ್ತು ಪೋಪ ಇವಿ ಅಲ್ಲಿ ಪೂಜಾರಿ ಹತ್ತಿಗೆ ಬಗ್ಗೇರಿ ಪ್ರದಿ ನಮ್ಮ ಚೂರು ಗೆಂದುಗ ಕುಲ್ಲುಗ ಐ ಟಾಟಾ ಅಚ್ಚು ಎಸ್ ಬಾಸ್ ವನಿತಕ್ಕ ಟಾಟಾ ಬಾಯ್ ಅಮ್ಮ ಬಾಯ್
ಗೀತಾ ಕಟಾಟ ಅಕ್ಕ ಯಾನು ಪೂಜಾರಿ ಪೂರಾ ಸಂಗಡ್ಲ ಸೇರ್ಲಿ ಪೂರ ಸಂಗಡ್ಲ ಸೇರ್ನು ಮಿತ್ತು ಪೋದು ಕುಲ್ಲುಲೆ ಇಜಿಂಡ ತುಂಬ ಏರೇನು ಏರೇನು ತುಮ್ಮುನಿಯಾ ಕಂಚಿಕಾರೆ ಬುರ್ಚಿ ಹಾಂ ಕಂಚಿಕಾರೆ ಬುರ್ಚಿಗೆ ಕೂಡೋಲು ಕೂದೋಲು ಬಂಡ ಅಂಚ ಬಂಡ ಅಕ್ಕೂ ಸ್ವಪ್ನ ಸುಂದರಿಯೇ ಬತ್ತಲತ ಸುಂದರಿ ಬತ್ತಲು ತುಲಂಚಿ ತುಲಚ್ಚು ನಿಕ್ಕು ಪೂರ ಕಣ್ಣು ಪಾಡುನು ಬೇ ಬಾಯಚ್ಚು ನಮ್ಮ ಸ್ವಪ್ನ ಸುಂದರಿ ಬತ್ತಲು ಆಂಡೆ ಉಗ್ಗ ಹಾಂ ಯಾನು ಉಗ್ಗ ಉಂಡು ತೆಗುಲ್ದೀನಿ ಎಂಕೋ ದಾಲ್ 15 ಲೈಕ್ ಥ್ಯಾಂಕ್ ಯು ಸ್ವಪ್ನ ಸ್ವಪ್ನ ಸಿಸ್ ಗೆರೆ ಗೆರೆದ ಗೆರೆ ದಾಟದ ಬರ್ರೆಗಿಜ್ಜಿ ಪ್ರದೀಪ್ ಏರ್ಲ ವಾಗ್ಯಾರ ಹೋಗ್ಯಾರ ಹಾಂ ಅಂದಿಯೇ ಬತ್ತೇರು ಅಧ್ಯಕ್ಷರು ಬತ್ತೇರಾ ವನಿತಕ್ಕ ಉಗ್ಗ ಉಂಡೆ ಉಗ್ಗಾಂಡೆ ಅಲ್ಲಾಂಡಿಗೆ ಉಗ್ಗ ಪೋಪಿನಿ ದೀಪು ಅಲ್ಲಿ ಸಂಘದ ಅಧ್ಯಕ್ಷರು ಬತ್ತೇರು ಸ್ವಪ್ನ ಅಕ್ಕನಿಗೆ ಸ್ವಲ್ಪ ಮಾತು ತಾಟಿ ಬಿಟ್ಟಲೆ ಅಚ್ಚು ಓಯ್ ಇಲ್ಲಿ ನೀವು ಸುದ್ದಿ ಇಲ್ಲ ಅವಳದು ಬಾವಲ್ಲಿ ಹಾರಿ ಹೋಗಿದ್ದಲ್ಲವ ಗೂಡಿನಿಂದ ತಪ್ಪಿಸಿ ಹೋಗಿದೆ ಸೆಂಟ್ ಬಾಡ್ಲೆ ಸೆಂಟ್ ಬತ್ತ ನಿಜದ ದೀಪು ದೀಪು ಪೂಡಲೆ ದೀಪು ಲೆಪ್ಪುನು ಉಗ್ಗು ಉಂಡು ಸ್ವಪ್ನ ಸಿಸ್ ಅಚ್ಚು ನೀವು ಎಲ್ಲಿ ಸಿಗುವುದಿಲ್ಲ ಅದುವೇ ಬೆಟರ್ ಹೌದಾ ಸ್ವಲ್ಪ ಸ್ವಪ್ನ ಅಕ್ಕ ಚೂರು ಬಿಸಿ ಎಂತ ಬಿಸಿಯಾ ನೀನು ಎಂಕ್ ಅನ್ನ ಸಾಂಬಾರ್ ರೈಸ ಬಾಸ್ ಅಚ್ಚಿನಿಕ್ ಬಾಯಿ ಪಂಡ್ರೆಗ ಆಪು ಜತೆ ಅಲೆ ಬಾಯಿಜ್ಜಿ ಅವು ಬೆಬ್ಬೆಬ್ಬೆ ಎಂತ ಅಚ್ಚು ಬಿಸಿ ಎಂತವ ಅಚ್ಚು ಬಿಸಿ ಏ ಮಂಗ ಚೊರಪಟು ಶರ್ಟೆಡ್ ದರ್ಪೆ ಸುತ್ತೆಡ ದರ್ಪೆಗೆ ಅಲ್ಲ ಸುತ್ತ ಬರ್ತೈತಿ ಪ್ರದೀಪು ಪೊನ್ನುಲು ಬೇಕು ಪೊನ್ನುಲು ಬೇಕಾದರೆ ಸ್ಟೇಟ್ ಬ್ಯಾಂಕ್ ಬಸ್ ಸ್ಟ್ಯಾಂಡಲ್ಲಿ ಹೋಗಿ ಕೂತ್ಕೊಳ್ಳಿ ತುಂಬ ಪೊನ್ನು ಸಿಗ್ತದೆ ವರ್ಕ್ ಸಪ್ನಕ್ಕ ವೆಡ್ಡಿಂಗ್ ಆರ್ಡರ್ ಏಯ್ ಪೊಲ್ಲು ಆತ ಎಂಕೆಲ್ಲ ಪೂರ ಪೊಲ್ಲುದು ಕೊರವ ಅಚ್ಚು पिली इधर थोड़ा देखो हाँ देखा क्या है ये कहाँ है तू देखने को बोला ना क्या देखूँ मैं ये पज्जु नहीं है पज्जु लड़मल जईदलिए वो पज्जु को इंटरनेट खाली ಹೆಣ್ಣು ಮಕ್ಕಳು ಹುಟ್ಟಲಿ ಆಯ್ತಾ ನಿಮ್ಮಂಥವರು ದೊಡ್ಡವರ ಆಶೀರ್ವಾದ ಇದ್ದರೆ ಈ ಲೋಕದಲ್ಲಿ ಇಡೀ ಹೆಣ್ಣು ಮಕ್ಕಳು ಹುಟ್ಟಲಿ ಅಚ್ಚು ಓಕೆ ಮಾಡಿ ಗುಡ್ ಮಾಡಿ ಗುಡ್ಡಿಗೆ ವೆರಿ ಗುಡ್ಡಿಯಾ ಇದು ಚೊರೆಪಟ್ ಕೃಷ್ಣನ್ ತಿರ್ಗಾದಿನ ಜನನ ಆಯನ ಮಂಗೆ ಯಾಲ ತೂಪುನಿ ಆಯ್ ಪೊರ್ ಕೃಷ್ಣಪುರನ ಸುರತ್ಕಲ ಬದಗೆ ದೀಪೆತ್ತಯ್ಯನಾಗ ಮುಸುಟುಗು ఆయనే దిలే కొంచెం పెట్టచ్చు పరికులవాయన ఆయన ఐడి చేయదు ఇంకొత్తే ఇచ్చి కాసు ఫుల్ కాసు కిదరే కాసు అక్క ఉగ్గ కజిపు దాదా ఇంక ఉగ్గ కజిపు ఉందియా ఇచ్చట ಗೊತ್ತುಂಡಾ ఇంక దాల్ తొక్కడి వెళ్ళి సార్ ఆపజీ XYZ పోయారా బాయ్ అవి బాయ్ పోయిరిగే ಹಾಯ್ ನಮಸ್ತೆ ಮ್ಯಾಂಗ್ಳೂರು ವರ್ಷ ಬರ್ಪುಂಡ ಈತಟ ಬೈಜಿ ಈತಟ ತುಂಬ ಉಂಡು ಮಾರ ಬಸ್ ಸನ್ನೆ ಮೀದಿ ಬರ್ಸ ಕೂಡ ಕಾರ್ಲು ವರ್ಷನೆಜ್ಜಿ ಅರೇನು ಸುತ್ತೆಡು ಒಂಜಿ ದಕ್ಕದು ದಿಯೋಡ ಏರೇನು ಪ್ರಜುನ ಜ್ಯೋತಿ ಸರ್ಕಲ್ನಲ್ಲಿ ಸಿಗ್ತಾರೆ ಹುಡುಗಿರು ಇಲ್ಲವಾ ಜ್ಯೋತಿಯಲ್ಲಿ ಅಷ್ಟು ಸಿಗುವುದಿಲ್ಲವಾ ಸ್ವಪ್ನ ಸಿಗುದು ಸ್ಟೇಟ್ ಬ್ಯಾಂಕ್ ಫಸ್ಟ್ ರಾತ್ರಿ ಹೊತ್ತು ನಿಂತರೆ ಎಂಥ ಜನ ಸಿಗ್ತಾರೆ ಗೊತ್ತುಂಟ ಒಳ್ಳೆ ಸಿಗ್ತದೆ ಅವರಿಗೆ ಸ್ವಪ್ನ ಅಕ್ಕ ಮೈ ನಂಬರ್ ತೊಡ ಅಕ್ಕಕ್ಕೆ ಪಾಸೆ ಅಕ್ಕ
सपना अक्का मई नंबर तोड़ा अक्का के पास है उसको मैसेज मत करो जी क्या करो जी ಚೊರೆಪಟ್ಟು ಕುರೆಪಟ್ಟು ಚೊರೆಪಟ್ಟು ಕುರೆಪಟ್ಟಿಗೆ ಬೆಳ್ತಂಗಡಿಯಲ್ಲಿ ಒಂದು ಪೊನ್ನು ಇದೆ ಆದರೆ 50 ದಾಟಿದೆ ಆಗಬಹುದಾ ಓ ಈಗಲ್ಲ ಅಕ್ಷಯ ನಿನಗೆಲ್ಲಿ ಬೆಳ್ತಂಗಡಿಯಲ್ಲಿ ಒಂದು ಉಂಟಂತೆ 50 ದಾಟಿದೆ ಪರವಾಗಿಲ್ಲವ ಇನ್ನೊಂದು 2 ವರ್ಷ ಇದ್ದರೆ ಇರ್ತಾರೆ ಇಲ್ಲಾದರೆ ಅವರೊಟ್ಟಿಗೆ ಹೋಗು ಕೆಪ್ಪ ಚೊರೆಪಟ್ಟು ಹೊರಗೋಯ ಅಂದ್ ಮಾರ್ರೆ ಹೆಂಗೆ ಗೊತ್ತಾಯ್ತು ಓ ರಾಮ ಅಚ್ಚು ಓಕೆ ಓಕೆ ಈ ಆವಲಿಯಾ ಅಚ್ಚು ಈ ಬ್ರಿಲಿಯಂಟಿಯಾ ಒಯ್ಯ ಅಚ್ಚು వచ్చు ಇದು ಅದುವೇ ಜನ ಆಪುಂಡು ಪಲ್ನೆ ಗೀತು ಮದುವೆ ಆಗ್ಬೇಯ ಕೊಂಕಣಿಯ ಈಗಲ್ಲ ನಾವಿಲ್ಲಿ ಮದುವೆ ವಿಷಯ ಮಾತಾಡುವವರು ತೆಗೆದು ಬಿಸಾಡುದಾ ಅಕ್ಷಯ್ ಕಲಿವೇದಿ ಅಚ್ಚು ಐಕು ಪೊನ್ನು ಪನ್ಪುಜೇರ ಅವು ಪೊಂಜೋವಿ ಗೀತಕ್ಕ ಇಜ್ಜಿಯ ಮದಿಮೆ ಇಜ್ಜಿನ ಪೊನ್ನೆ ಅವು ಲಲ್ಲ ಚೊರೆ ಪಟ್ರ ಗುರ್ತವತ್ತಿನ ಆವಲಿ ಮಾರೆ ಒಂಜಿ ಅಚ್ಚು ದಾದನ ಒಂಜಿ ಕೊರ್ತಿನ ನನ್ನಲ್ಲ ಪಿರ ಕೊರ್ತಿಜೇರಿ ಗೊತ್ತಾನು ಪ್ರದಿ ಅವು ಕೋಕೋ ಅಚ್ಚು ದಾನೆ ದಿನಿಕ್ ಅಲಯ ತೂಲಯ ಇನ್ನೇ ಎಂತ ಇನ್ನು ಮೆಸೇಜ್ ನಾನು ಓದುದಿಲ್ಲ ಯಾನ್ ಬಿಸಿ ದೊಡ್ಡನಾ ಯಾನ್ ಬಿಸಿ ದೊಡ್ಡನಾ ಕೋ ಕೇಡು ತಿಕ್ಕೋದು ದೀತೆ ಪ್ರದಿ ಕೀ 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 ಕಿನ್ನಿ ಉಡುಪಿಯಲ್ಲಿ ಕೃಷ್ಣ ಮಠ್ ಉಡುಪಿಯಲ್ಲಿ ಕೃಷ್ಣ ಮಠ ಮೆರ್ನಸುರು ಆಡು ಅಲಯಾಚು ಸಿಕ್ಕಿ ಬಿದ್ದ ಕೀ ನನಗೆ ಗೊತ್ತಾಗಲಿಲ್ಲವಾ ಅವನೇ ಅಂತೇಳಿ ನನಗೆ ನೀನು ಹೇಳಿದ ಮೇಲೆ ಗೊತ್ತಾಯಿತು ಅದೇ ನಾನು ಕೇಳುದು ಇವನು ಯಾರ ಚೊರೆಪೆಟ್ಟು ಕೈಕಂಬ ಉದ್ದದವನ ಸಪುರದಿದ್ದಾನೆ ಲೂಟಿ ಮಾಡ್ತಾನೆ ಮಂಗ ಕೃಷ್ಣನೇ ಲೆತ್ತು ಇತ್ತೇರು ಅಂಚಾಪಿದ ಕೃಷ್ಣನ್ನೆಲ್ಲ ತಿತ್ತೇರಿಗೆ ಸೀದೋಡು ಕೃಷ್ಣನು ತಿರ್ಗಾದು ಪೋಲೆ ಅಕ್ಕ ಅದು ನಿಮಗೆ ಅರ್ಥ ಆಗುವುದಿಲ್ಲ ಬಿಡಿ ನೀವು ಅದಕ್ಕೆ ನಾನು ಓದುವುದಿಲ್ಲವ ಅವನೆಂತ ಉಚ್ಚಾರಕ್ಕೆ ಮಾತಾಡ್ತೇನೆ ನನಗೆ ಅದು ಇಷ್ಟ ಆಗೋದಿಲ್ಲ ಹರೀಶ್ ಹಾಯ್ ಸ್ವಪ್ನ ಸುಮ್ಮನೆ ಕುತ್ಕಲ್ಲ ಹಚ್ಚು ಹೌದಾ ಅಂತ ಈಗ ಅವಳ ಬಾಯಲ್ಲಿ ಬೇಕಾ ನಿಂಗೆ ಸ್ವಪ್ನ ಅಕ್ಕ ಎನ್ನ ಬಾವಲಿ ಮೇಲೆ ಹೋತುಂಡ್ರ ಅದು ತುಳು ಬರ್ಪುಣ ಮ್ಯಾಂಗ್ಳೂರು ಇಜ್ಜಿ ಹೆಂಗೆ ತುಳು ಬರ್ಪುಜಿ ಎಂತವ ಅಕ್ಷಯ್ ನೋಡು ಅಕ್ಷಯ್ ಜಾಸ್ತಿ ಮಾತಾಡಬೇಡ ಅದು ಕಾಲಡಿಗೆ ಹಾಕಿ ದೊಂಕುತ್ತದೆ ಆಯ್ತಾ ನಿನ್ನನ್ನು ದೊಂಕಿ ಇರಿಂಕಿ ಕೆರಪುತ್ತದೆ ಅದು ಮುರನೆ ಅರ್ಸಿ ಇನಿಮೇಲ್ ಅಂದು ಇರ್ನ ಊರು ಬೈದೆ ಮೇರೆ ಅಂದ ಆಲಿತ್ತು ಜಲತ ಅರ್ಸಿ ಎಲ್ಲಿ ಹೋಗಿದ್ದಾರೆ ಅಚ್ಚು ಅವಳು ಕೆಲಸಕ್ಕೆ ಹೋಗಿದ್ದಾಳೆಯಾ ಸ್ವಪ್ನ ಕೆಲಸಕ್ಕೆ ಹೋಗಿದ್ದಾಳೆ ದುಡಿಬೇಕಲ್ವಾ ಅದಕ್ಕೆ ಎಂಕೊಂಜೇ ಕನ್ನಡ ನೀರು ಬರೊಂದುಂಡು ಪ್ರದಿ ಬಾವಲಿನಿ ಎನ್ನದು ಒಂಜಿ ಕನ್ನಡ ನೀರಿಗೆ ಒಂಜಿ ಕನ್ನಡ ದಾದ ನೆತ್ತೆರ ಬರೋದುಂಡ ದೀಪತ್ತ ಮುಸುಲು ನಿನ್ನ ಅಲ್ಲಿಗೆ ಬೇತೆ ಜಾಬ್ ಆಂಡ್ ಸ್ವಪ್ನಕ್ಕ ಆಫೀಸ್ పోతలు ಎಂಕ್ಲೆ ಪೂರ ಕುಟ್ಟೋದಿತ್ತು ನಾವು ಎಂಚಿನ ಕಂಪ್ಯೂಟರ್ ಆಟಕ ಈ ತವಲ ಇಜ್ಜ ಕೇನುನಾ ತುಳು ಬರ್ಪು ಜಾರಿಗೆ ಇಂಗ್ಲೀಷ್ ಬರ್ಪು ನಂದ್ಯಾ ಇಂಗ್ಲೀಷ್ ಬರ್ಪುಂಡು ಎಂಚಿ ಜನಯೇ ಅಪ್ಪೆಗೆ ಗುರ್ತಾಯ್ಜು ಎಂಕ್ ತಾನೇ ಗೊತ್ತು ನೆಟ್ ಬರ್ಪಿನ ಹಾಕೊಳ್ ಮಾತ ಏರ್ ಬಡ್ಡದು ಓ ಹೌದಾ ಅಚ್ಚು ಇನ್ನು ಲೈವ್ ಬರೋದಿಲ್ಲ ಅರ್ಷಿ ಬರ್ತಾಳೆಯಾ ಸಂಜೆ ಬರ್ತಾಳೆ ಅಂತೆಯಾ ರಾತ್ರಿ ಇರ್ತಾಳೆ ಬಾ ನೀರು ಬರ್ಪಿನ ಕಣ್ಣು ಮುಚ್ಚಿನಿ ನೀರು ಬರ್ಪಿನ ಕಣ್ಣಿಗೆ ಕುಂಟುದಿಲ್ಲ ಅರ್ಷಿ ನೀರು ಬರ್ಪ ಅಚ್ಚು ನೀರು ಬರ್ಪನ ಕಣ್ಣು ಗೊತ್ತ ಕುಂಟುದಿಲ್ಲ ಜಿಂಜಾಡೋ
ನೈಟ್ ಫ್ರೀ ಆಂಡ ಬರುವಲ್ ಸ್ವಪ್ನಕ್ಕ ವೈಟ್ ಮಾರಿನಾಲ್ ಮುಲ್ಪ ಪೊನ್ನಿಜ್ಜಿ ಅಂದು ಸಂತೆ ಓಕೆ ಬಾಯಿಗೆ ಓ ದೇವ ಅವು ಎಂಚಿನ ಹಾಂ ಪಜ್ಜು ಕರಟುಂಡುಗೆವಾ ಅವು ಎಂಚಿನ ಗೇಟ್ ವಾಲ ಏ ಕರಟುಂಡುಗೆವಾ ದಕ್ಕಿನ ಎಡ್ಡೆ ಅಂಡ ಸಂತೆ ಓ ಅಚ್ಚು ಪಾಪ ಒಳ್ಳೆಯ ಜಾಬ್ ಸಿಗಲಿ ಹೌದೌದು ಈ ಪೋ ಮಾರ ನಡುಟು ಕ್ಯಾವರ ದೆತ್ತಕ್ಕಂಚಿ ಪಿಲಿ ಪಿಲಿ ಬುಲ್ದು ಬುಲ್ದು ತೋಜುವೇರು ಮೊನೆಗೆ ದಾದ ಪಿದರಿಕ ಪಾಡ್ದಾರ ಇಚ್ಚಪ್ಪ ಯಾಂದಾಲ ಪಾಡ್ದು ಯಾರು ನಿಜ ಪಾಡ ನನ ಮೀಯೋಡಿ ಯಾನ್ ಬಯ್ಯಾಗ ಮೀಪಿಸಿ ನನ ಮೀಯೋಡು ಯಾನ್ ಮೀಪಿನೇ ಬಯ್ಯಾಗ ಐದು ಗಂಟೆನಾಗ ಮೀಪಿನಿ ಟಾಟಾ ಕೀ ಹೌದು ಎಂತ ಅವನದ್ದು ಕ್ಯಾ ಆ ಅಲ್ಲಂಬ ಕರೆಕ್ಟ್ ಹಾಂ ಸುಕ್ಕ ತೆಪ್ಪು ಪೂರ ತೆಪ್ಪ ಅವು ನಿಕ್ಕೆ ಅವು ನಿಕ್ಕೆಂಬೆ ಅಚ್ಚು ಡ್ಯೂಟಿ ಶುರು ಮಾಡ್ತೇರು ಅಡಿಗೆ ಪಾಡ್ಯಾರ ಅಡಿಗೆ ಪಾಡ್ಯಾರ ಅಂದು ಚಾ ಕೊರೋಡು ಚೀನಿ ಕಿನ್ನಿಗೆ ಮರ್ಲೆ ಅಂದು ವನಿತಕ್ಕ ಕಜಿಪುದದ ಅಂದಿಯೇ ವನಿತಕ್ಕ ಯಾನು ಬಾವಲಿ ಇಜ್ಜಿಂದು ಮಂಡೆ ಬೆಚ್ಚಡುಲ್ಲೆ ಬೆಗು ಪೊನ್ನುಗೆ ಅಂದು ಕರ್ಮ ಎಗ್ ಮಸಾಲ ಸ್ವಪ್ನ ಸೀಸು ಸುಪ್ಪಯ್ಯ ಸ್ವಪ್ನಕ್ಕ ಪ್ರದೀಪ್ಗೆ ಒಂಜಿ ಕಿನ್ಕ್ಲೆ ಗುದ್ದಲೆ ಅಂದಿ ಹಚ್ಚು ದಾದ ಪ್ರದೀಪು ಹಾಕೊಡ ಮೀ ಅಂದೇನೆ ಇಂಚ ಮೀ ಎರಡ ಪಿದೆ ಬೋಡ್ಸಿ ನಮಸ್ತೆಗೆ ಬಾಬುಜಿ ಅನ್ನ ಈರು ಕರಾಟೆ ಉಲ್ಲೆ ಹಾಯ್ ಕರಾಟೆ ತಾಯ ಬಟ್ಟಲು ಉಂಪುನು ಪೂರ ಹಿರೇಗತ್ತು ಒಂತ ದೀಪು ಬರ್ಪೇರು ಪೂರ ಹಿರೇಗತ್ತು ದೀಪೇರು ಬರ್ಪೇರಿಗೆ ಬರ್ಪೇರು ಧೀರೆ ನನ ಧೀರೆ ದೀಪ್ತದ ಪೋಯ್ನತ ಕಡಲು ಒಲಿಯೇ ಬೆಲೆ ಇಜ್ಜಿ ಕಡಲು ಪೋಂಡಿಯ ಹುಷಾರಿಜ್ಜಿಗೆ ಅಂಚ ಕಡಲು ಜಪ್ಪರ ಬೈನಿ ನಾನು ಚೋಚುವೆ ಬಂಡು ಒಂಜಿ ದೀಲೆ ಬಟ್ಟೆ ಏರ್ ನಾಯನ ಒನಸ್ಬಲ್ದೊಂದುಲ್ಲೆ ಚೊರೆ ಪಟ್ಟು ಒನಸ 5 ಜನ ಚೊರೆ ಪಟ್ಟು ಪುದಾರ್ ದೀತಿನ ಎಡ್ಡೆ ಅಂಡು ಅಯ್ಯ ಮಲ್ಲ ಚೊರೆ ಪಟ್ಟು ಗೀತ ಪೊಯ್ನಾ ದಾಲ್ ದತ್ತನಾ ಹಾಂ ದತ್ತನ ಮೇ ದತ್ತನೆ ಆಯ್ ಉನ್ನಾಗ ಬಾಯ್ ಬರ್ಬುಜಿ ಅಚ್ಚು ಪೂರ ಬೈರು ಅಂದು ಮರ್ರೆ ಬರ್ಪುನಿ ಪೋಪಿನಿ ಇನ್ನೊಂದು ಟೈಮು ಕ್ರಾಸ್ ಆನ್ ಬರ್ತೀನ ನಮ್ಮ ಡ್ರೈ ಬೋರ್ಡ್ ಒಯ್ದೀನಿ ಎಲ್ಲಿಯ ಕುಡೋದಿ ದೇವರೇ ಪ್ರಜ್ಜು ಮಲ್ಲ ಚರಪಟ್ಟು ಅಲ್ಲ ಚರಪಟ್ಟ ಬಾವಲಿಲ ಪೊಯ್ಯರು ಬಾವಲಿ ಬಯ್ಯ ಬರ್ರಿಯ ಕೋಡೆ ಅನ್ನೋದು ಬಿಸಿ ಇತ್ತೈತಾ ಪ್ರಜ್ಜು ಪೋಯನಾ ಪ್ರಜ್ಜು పోతల్ ఇంక ಬೇಲೆ ಉಂಡು ನಿಕ್ಲಿಗೆ ದಾನೆ ಇದಾದ ಪೊಲ್ಲುನ ಬ್ಲೌಸ್ ಮಾತ್ರ ಪೊಲ್ಲುನ ವೆಡ್ಡಿಂಗ್ದ ಶೋಕ್ ಪೊಲ್ವನಾ ಯಾನ್ ಕಂತು ಕೊರ್ಪೆ ಪೊಲ್ಲು ಬಾ ದೇವರೇ ಒಂತಲ ಹಚ್ಚು ಸೂಜಿಡು ಕಂತವನ నీకు తోచున పొల్లు నచ్చి డిజైనింగ్ మలుపును
ಡಿಸೈನಿಂಗಾ ಅವೇ ಮುರಣೆ ಅಜ್ಜಿನ ಕೊಡ್ತೀನಿ ಎಂದ ಆಯ್ತು ಮಂತಿದ್ದು ಎರಡು ಚಿಟ್ಟೆ ಕುಳ್ಳದು ಕೊಡ್ತೊಡ್ಡಿದ್ರು ಅವು ಸಾದಿರು ಫೋನಾಗ ಚಿಟ್ಟೆ ನಲಿತ್ತು ರಾವು ಒಂದಿತ್ತದು ಆತ ಕನ್ನಡ ಅಕೌಂಟ್ ಏರೆಗ್ ಎಂಕ ನೀನು ಓಂಡಿ ಅವನಕ ಬರ್ಸ ಇಜ್ಜದ ಚೂರ್ಲ ತೂಲೆ ಒಂಜಿ ಚೂರು ಬರ್ಸ ಅಂಡಲ ಉಂಡ ಅವಲಾ ಇಜ್ಜಿ ಈರು ಕೊರಡ್ಚಿ ದೊಡ್ಡನೆ ದಾದಾ ದೊಡ್ಡ ನನೆ ಪಿರ ಕೊರ್ತಿಜೇರು ಓ ಈರು ಕೊರಚೆ ದೊಡ್ಡ ನನೆ ಪಿರ ಕೊರ್ತಿಜೇರು ಎನ್ನ ಕೊರುವ ಅಂದಚ್ಚು ದೀಪು ಸುತ್ತ ಡೀಲು ನೆಟ್ಟಿ ಬೊಟ್ಟು ನಿಕ್ಲಿಗೂ ಬರ್ಸ ಇಜ್ಜಿಂಡಲ ಆಪುಜಿ ತಿಂಡಲ ಆಪುಜಿ ಪಂದು ನಾಲ್ ಬುಡೋಡು ಎಂಚಿನ ಬಾಕು ಒಂಜಿ ಬರ್ಸ ಅಂಡ್ಲ ಬರೋಡ್ಚ ಬರ್ಸ ಬರೋಡ್ಚ ದಾಲಜ್ಜಿ ಮಾರ ಇಂಚು ಸೆಕೇಪುನು ನಿಕ್ಲಿಗೂ ಎಗ್ ಬಾ ಎಗೋಡು ಕಾಲೆಮಾ ಟ್ಯಾಂಕ್ ಇತ್ತನಲಾಗಿದೆ ಪ್ರತಿ ಮುಲ್ ಟ್ಯಾಂಕ್ ಇಜ್ಜಿ ಒಲ್ಲ ಮುಲ್ಪಲಾಗಿಡಿ ಅಂತ ತುದೆಕ್ಬೋದು ಐಡಲ್ಲೇ ಅನ್ನ ಮಾರ ಐದು ರೀತಿ ನಕಲು ಬತ್ತೆ ಲೈಕ್ ಕೊಡ್ದೊಂಜಿ ಮೆಸೇಜ್ ಮಲ್ಪಲೆ ಒನಸು ಮಲ್ಪನಾಗ ಫೋನ್ ತೀಯರೆ ಬಲ್ಲಿ ಒನಸು ಪೂರ ಮೊಬೈಲ್ ತಿನ್ಪುಣ್ಗೆ ಅಲ್ಲವೇ ಒನಸು ಮಲ್ಪನಾಗ ಫೋನ್ ತೀಯರಲ್ಲಿಗೆ ಒನಸು ಪೂರ ಮೊಬೈಲ್ ತಿನ್ಪುಣ್ಗೆ ಯಾ ಬನ್ನತ್ತು ಅಚ್ಚು ಬನ್ನಿ ಅಚ್ಚಿ ಕುಚ್ಚು ಕುಂಬಟ್ಟ ಬನ್ನಿ ಜನರೇ ಲೈವ್ಗೆ ಲೆತ್ತಿ ಪೂರ ಬಲ್ತೀನಿ ಮೊಕ್ಕದಾನೆ ಎಂಗ್ಲಿನ ಒಯ್ತೋ ಮರ್ಪೇರು ಬಂದು ಲೆತ್ತಿ ಬಲ್ತೇವೆ ನಮ್ಮ ಗೀತ ಪೋಯಿನಾತ ದೇವರೇ ಕದು ಗುಡಟಿಗೆ ಇದು ಇಚ್ಚಾದ ಬಸ್ ಅಂದದುಲ ಚೂರಾನದ ಅಮ್ಮ ಬರ್ಸ ಸಂತಾನ ಇಜ್ಜಿ ಬನ್ನಿ ಜನರೇ ಲೈವಿಗೆ ಓ ಇರ್ನ ಲೈವ್ಗೆ ಒಂಜಿ ಬೇತೆ ಅಚ್ಚು ಬರೊಂದು ಇತ್ತೇರತೆ ಅರುವಲೇರು ಅಚ್ಚು ಅವೇನ ಅಕ್ಕನ ಮಗಲ್ ಸ್ವಂತ ಅಕ್ಕನ ಮಗಲ್ ಅಲ್ಲಿ ಮದುವೆ ಆಗ್ತದೆ ಕವಿತಾ ಅಲ್ಲ ಬುದಾರು ಅಲ್ಲಿಗೆ ಎಂಕುಲ್ಲೆ ಅಚ್ಚು ಬಂಡದು ಅಲ್ಲೇ ಮದುವೆ ಆಗ್ತದೆ ಮದುವೆ ಡಿಸೆಂಬರ್ಗೆ ಮದುವೆ ಆಯ್ನಿ ಇತ್ತ ಬೇಲಿ ಪೋಪಲ್ ಬರ್ಪು ಜಾಲ ಕುಂಟು ಶಾವ್ ಬೇಲಿಡುಲ್ಲ ಬರ್ಪು ಜಾಲ ನಾನೈತೆ ಆಟಿಕುಲ್ಲಾರೆ ಪೋನಾಗ ತಗೋಡು ಇರಿಗೂ ಅಚ್ಚು ಬೂರ್ದಿನ ಗೊತ್ತುಂಡೆ ಏಪ ಬುಡ್ದಿನಿ ಹೋಗೀತು ಅಚ್ಚೇಪ ಬುಡ್ದಿರಿಯಾ ಅಚ್ಚುದಾದ ಮೀನು ಇವೇ ದೀಪು ಸೋಂಟೆಡು ದೀಪೆತ್ತೆ ಮಿಕ್ಸ್ ಮೀನ್ ಸಾರ್ ಅಂಚ ಬಂಡ ಬೆರಕೆ ಕವಿತಾವು ಕವಿ ಇನಿ ಉಳ್ಳಲ್ಗೆ ಮಾರೆ ಕಾಂಡ ಕಾಲ್ ಮಂತಲು ಲೈವ್ ಬರಲಿ ಅಲೆಗು ಬರ್ಪುನೆ ಜೈದಲ ಅಂದು ಕಂಡನಿಪಿದೆ ಇರ್ಬೋದೆ ಮನೆತಕ್ಕ ഒരുതക്ക ദീപുന നാലിട് പത്തിലെ ഈര് അപ്പണ്ട അർശിന ലൈവ് ತೂತುಜಾರ ಚೇಪದ ಕೋಡೆದನ ಕೋಡೆ ಅನಿತಿಜಿ ಎಂಕುಲು ಫ್ಯಾಮಿಲಿ ಮತ್ತು ದೇವಸ್ಥಾನ ಬೋದಿತ ಪ್ರಜ್ಜು ಕುಚ್ಚರ ಒಟ್ಟಿಗೂ
చెత్తనది ఓ ఇట్ట పుచ్చెంతి ప్రజ్వా పాప జోకుల గతి అప్పే వేలైపోతుడు జోకులు తిరుగుడు ఎక్కువ జవాబేగం ನಮ್ಮನಿಗೆ ಬಾರಲ್ಲ ನಮ್ಮ ಕಾಸು ಕಂಡ್ರೆ ಬಾರ ಎಂಡ ಬಂಡೇರಿ ಕಾಸು ಕಂಡ್ರೆ ಬಾರ ಒಂದು ಸಾವಿರ ಬೂರ್ದು ಒಂಜಿ ವಾರ ಅಂಡು ನಿಕುಲಿ ಇತ್ತೇಕೇನುನಾ ಒಂಜಿ ಲೆತ್ತುಕೇನು ವಾರ ನಿಕುಲು ಅಂದೆಯ ಅಚ್ಚು ಎಂಚ ಬೂರ್ದಿನಿಯಾ ಶಾ ಯಾನ್ ತೂತುವೆ ಬೂರ್ದಿನ ಎಂಚೈ ಕುಚ್ಚೇನು ಅಡಿಕೆ ಪಾಡಿಯೇರು ಆತೆ ಒಟ್ಟು ಗುಜೆತ್ತು ಬಸ್ಸೆಟ್ಟು ಬೂರ್ದಿನಿ ಶೀ ನರಕಾಚು ಅಪ್ಪೆ ಬೇಲೆ పోతు ನಂಚ ಪೂರ ಕತೆ ಅಪ್ಪೆ ಬೇಲೆ పోతును కిన్నిలేను చికమ్మ దుబ్బిని కిన్ని దాంటి దుబ్బిని కిన్ని దాంటి ప్రజ్జు అల్ల కరెన్సీ కాలిదే అచ్చున మొన్న ప్రజ్జున ಎಂತವ ಕಣ್ಣು ಕೂರುದು ನನಗೆ ಮಧ್ಯಾಹ್ನಕ್ಕೆಲ್ಲ 3ವರೆಗೆ ಕಣ್ಣು ಕೂರ್ತದ ಕಣ್ಣು ಕೂರುವುದರಲ್ಲಿ ಕಣ್ಣು ಬಿಡಲಿಕ್ಕೆ ಆಗುವುದಿಲ್ಲ ಕೂರುವಾಗ ಬೇರೇನು ಬೇಕಿಲ್ಲ ಗೀತು ಇಜ್ಜಿ ಅಚ್ಚು ಎಂಕ್ಲೆಗೆ ಗೊತ್ತಿಜ್ಜಿ ಅಚ್ಚು ಎಂಕ್ಲೆಗೆ ಅಂದ ಮಾರೆ ಎಂಗ್ಲೆ ಕೊಂಚ ತೂತು ವಾ ಬಸ್ಸೆಟ್ ಬೂರ್ದಿನ ಒಲ್ಪ ಎಂಚ ಬೂರ್ದಿನಿ ವಾ ಬಸ್ ಎಂಚ ಸ್ಟೆಪ್ ತಿರ್ತು ಬೂರ್ದಿನ ದಂಟದ ಬೂರ್ದಿನ బస్ ధర్మం దుర్గాంబ సే మాత తూతు జరా దుర్గమ్మ బస్సులు బూడిదింది ఆమె అచ్చు ఆడబండ వంద ಎಂಚ ಬೂರ್ನೆಂಚ ಎಂಚ ಬೂರ್ನಿ ದಂಟಿನ ಯಾನೊಂಚೂರು ತೂತುವೆ ಯಾನೊಂಚೂರು ತೂತುವೆ ಬೂರ್ದಿನ ದೇವರೇ ಕಂದು ಬಾಯಿಗವನೇ ಈಗ 10 ಜನ ಐಡಿಯಲ್ಲಿ ಇದ್ದೀರಲ್ಲ ನಿಮ್ಮ 10 ಜನರ ಐಡಿಯಲ್ಲಿ ಇದ್ದವರು ಒಂದು ಲೈಕ್ ಕೊಟ್ಟರೆ 25 ಆಗ್ತದೆ ಅಲ್ಲಿ ಇರೋರು ನೂಕಿನಿ ದೀಪು ನೂಗುದು ಬಣ್ಣ ಒಯ್ದು ನೂಗುದೊಡಿಯಾ ಪಟ್ಟ ನೂಗುದೋಡು ಲಕ್ಕೆರ ಬಲ್ಲಿತ್ತು ಒಕ್ಕಬೋದು ಲಕ್ಕದೋಡು ಹಸಿ ಟ್ಯಾಂಕಿಗೆ 3 ದಿನ ಗೊತ್ತುಂಡೆ ಅರ್ಶಿ ಮೇಲೆ ಎತ್ತದಿನ ಐತೆ ನೀನು ಅಡಿಗಬಾರ್ದು ಓದ್ಬಾರ್ದು ನೀನೇ ಟ್ಯಾಂಕಿಗೆ ಬಂದಬಾರ್ದು ಗುಯಲೆ ಬಂದಬಾರ್ದು ಅಲ್ಲ ಅರ್ಶಿ ದಿನ ಅಂತೆ ತಕ್ಕದು ಅಲ್ಲ ಬೀಜ ಅದು ಏಪ ಬೂರ್ದಿ ನಿಂದು ಟ್ಯಾಂಕಿಗೆ ಬೂರ್ನತ ಮಾರೆ ಗುಯಲಿಗೆ ಹತ್ತತ ದೇವರೇ ఏ అచ్చు ఈ మెంబర్షిప్ ఆతత అవుదాని నీకు కంచ బర్పుజి ప్రతికి బర్పుండు అర్షిగిల బర్పు నిన్నదానే ನಕ್ಷತ್ರದಾನೆ ಫೋನ್ ನಿನ್ನ ಐಟ್ ಇತ್ತೀನಾ ಆರ್ಟ್ ನೆಕ್ಸ್ಟ್ ಬಿತ್ತೀನಿ ಐಟ್ ಆತಿತ್ತೀನಿ ರಜ್ಜು ಕಂಡೋಡು 3 ದಿನ ಗೊತ್ತುಂಡೆ ಇತ್ತ ಅಕಲ ಫ್ಯಾಮಿಲಿ ಪೂರ 3 ದಿನಕ್ಕೂ ಎಪ್ಪುನ ಸತ್ತ ಕುಲ್ದಿನಕ್ಕೂ ಏರ್ಲ ಇಜ್ಜೇರ
ಇಂದೇರು ಅಕ್ಷತಾ ಪೂಜಾರಿ ಇರೇ ನೀನು ಪೂರ ಸೇರ್ದು ತುಂಬೇರು ಸತ್ಯದೀಪು ದೇರಿ ಅಕ್ಷತ ಕೂಡ ಪ್ರದಿನ್ ತುಮ್ಮರಿಗೆ ಈ ಸರ್ತಿ ಜನ ಸೇರ್ದು ಇರೇ ಪೂರ ಅಲ್ಲ ಫೋನ್ ಬೇತತೆ ಅಂಡ ಫೋನ್ ಬೇತ ನೈಟಲ್ಲ ಎತ್ತಿನ ಚೆನ್ನಲ್ ಪೂರ ಬರ್ಪುಜ ಚಾನಲ್ ಅಲ್ಲಿಂದ ಫೋನ್ ಅತ್ತೆಯ ಚಾನಲ್ ಬರ್ಪುಂಡ ದಯ ದೀಪ್ ವನಿತಾ ಇದು ಪಾಂಡ ಸ್ವಾಮಿ ಶ್ರೀರಾಮ್ ಏನೇ ಯಾನೆ ಹಚ್ಚು ಅತ್ತೆಯ ಒಂದು ಅಕ್ಷತ ಪೂಜಾರಿ ಅವು ಮೀಟ್ ಹಚ್ಚು ಕುಟ್ಟೊಂಜಿತ್ತಿನತ ಎಂಚಿನವು ಆಟ್ ನೆಕ್ಸ್ಟ್ ಅದನ್ನ ತಿನ್ನತ ಅಚ್ಚಿ ಅಂದ ಅಚ್ಚು ಕುಡಂಜಿತ್ತಿನತ ಆಟ್ ನೆಕ್ಸ್ಟ್ ಅವು ಅವು ಉಂಡು ಚಾನಲ್ ಆಯ್ತು ಯೂಟ್ಯೂಬ್ ಇತ್ತಿರತ ನಿನ್ನ ನೀತ ನೆಟ್ಟಿಜ್ಜ ಯೂಟ್ಯೂಬು ಇತ್ತ ನೆಟ್ಟಿಜ್ಜ ಯೂಟ್ಯೂಬು ಈಗ ಅಲ್ಲ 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 ವಾ ಐತಿ రెండు ಪಾರ್ದು ఉన్పిని దీపిని అంత పత్త దీపిని అరే ఆయన శాస్త్ర అదిపోతున్నాయి నువ్వు బొక్కొంజి ఉండు హనీ బని ಆಟಜ್ಜಿ ಅಂಗಡಿ ಬಂದಾತನು ಅವ ಬೋಂಡು ఏ శక్తిమాన్ ఒత్తెనాలి శక్తిమాన్ ఏరు ప్రదివ్యా ప్రదికి శక్తిమాన్ బన్నా ఆయన ಮನಸಾನ್ ಕೋಡೆದ ಕೋರಿದ ಸುಕ್ಕ ಇತ್ತು ನೈಟ್ ಮಂದಿನ ಬಕ್ಕಿನಿ ಅಂತೆ ದಾಲ್ ಮಂತೆ ವೈಟ್ ರೈಸ್ ಶೋಕು ಬೋಂಡು ನೀರೆಲ್ಲ ಮಂಗೆ ಮಂಪಿ ಮಂಗೆ ನಿನಗಿಂತ ಒಂದು ಹೆಚ್ಚು ನಾಲಿ ಪತ್ತೆ ಅದು ವನಸ್ಸು ಏತು ಬರ್ತು ನಾಲ್ ಪಂತೆ నా హత్తి వనసు ఎది పడుతుంది గంట మూజిన 30 ఆయన లేట్ ఆడు వనసు పన్న నైట్ అది బತ್ತೇನಾ ನೈಟ್ ಅದು ಬತ್ತದು ಜಪ್ಪೆ ಕಾಂಡೆ 7 ಗಂಟೆಗೆ ಬತ್ತ ಜಪ್ಪೆ ಜತ್ತಿನಾಯೇ ಇತ್ತರ ಅಕ್ಕಿ ಮೂಜಿ ಕಾಲನ ಅಕ್ಕಿ ನನ್ನ ಉಂಡು ನಾನಂತೆ ಮೊಬೈಲ್ ನೇಲಿದು ಒಂಚೂರು ಜಪ್ಪೆ ಕೂಡ ಕೋಡೆ ಬೇಗ ಬೈದಾರ ಏನು ಕೋಡೆ ಲೈವ್ ಬೈಜ್ಯ ಎಂಗುಲ್ ಕಾಂಡೆ ಎನ್ಮಂಟೆ ಪೋತ ಕಾಂಡೆ ಎನ್ಮಂಟೆ ಪೋತಿನ ಕುಲು ಇಲ್ಲ ಬತ್ತು ಮುಟ್ಟನಾಗ 4 ರಾತನ್ ಪಂಡ ಐನಾಜ್ ದೇವಸ್ಥಾನ ಇರತ್ತನೆ ಎಂಕಲೆ ಪೂರ ಅಂಚು ಮತ್ತ ಪೋದು ಬತ್ತ ಬನ್ನಾಗ 4 ಗಂಟೆ ಆತನ ಬಕ್ಕ ಇಂಕ್ ಲೈವ್ ಬರ್ರೆ ಆಯ್ಜಿ ಬಕ್ಕ ಬಚ್ಚಿನ ಇಂಕ ರಾತ್ರಿಗೆಲ್ಲ ಬೈಜಿ ಇಡೀ ತಿರುಗಿ ಬಕ್ಕ ಬತ್ತ ಬೇಲೆ ಎತ್ತದ ರಾತ್ರಿ ಕಜ್ಮಂತದ್ದು ಬಕ್ಕ ಜೈದಿನಿ ಬೇಗ ಕೋಡೆನ್ ಅಂಚಾತನು ವೀಡಿಯೋ ಬರದಾಲ ಮನ್ಪರೆ ಪೋತಿಜಿ ಬರ ದೇವಸ್ಥಾನಾಗ ಎಂಕಲ್ಲ ನೆಕ್ ಪರಕೆದ ನೆಕ್ ಪೋಯಿನಂತ ಅಂಚ ದೇವಸ್ಥಾನ ಪೋದು ಲೇಟ್ ಆತು ಅವ್ಯಕೇನ್ಯಾ ದೇವಸ್ಥಾನ ಪೋದು ಬಂದಾಗ ಲೇಟ್ ಆತನು ಬಕ್ಕ ಬತ್ತದು ಅಂಚ ಕಣ್ಣು ಮತ್ತು ಕೂರು ನಿತ್ತಿನ ಕೋಡೆ ಕಾಂಡ ಬೇಗ ಲಾಕದು ತಿಂಡ್ರೆ ಮಂತದ್ದು ಪೂರ ಪೋತೀನಿ ಜೈದಿತ್ತು ಮಧ್ಯಾಹ್ನ ದಾಳಿತ್ತು ಮಧ್ಯಾಹ್ನ ಸುಕ್ಕ ಇತ್ತು ನಂತೆ ಕೂರಿದ ಬೊಕ್ಕ ದಾಲ್ ಮಂತೆ ಬಯ್ಯಗಳು ಉಂಡವಿ ಬಯ್ಯ ದಾಲೆಜ್ಜಿ ಬೇಲೆ ಮೀಯರ್ ಅಂಜಿ ಉಂಡು ಬೊಕ್ಕ ಐನಂಟೆ ಬೀಪಿನಿ ಬಕ್ಕಾಂಡ ಐಕ್ಯಾನ್ ಮಧ್ಯಾಹ್ನ ಲೈವ್ ಬತ್ತನ ಮತ್ತೆ ಕಣ್ಣು ಗಡ್ಡ ಜನ ರಾತ್ರಿ ಬತ್ತ ನೋಡಿ ಕಣ್ಣು ಬೇನೆಯ ಅಂತ ರಾತ್ರಿಗೆ ಅರ್ಶಿ ಬತ್ತ ನರ್ಸಿ ಬರ್ಕಲ್ಲ ಲೈವ್ ಪೂರ ಪೋತೆ ಮೊಗಲು ಬೈಜೇರಿ
బజ్జు బొక్క కావ్య నకలు వేచి రేంప్రవీణ్ యానమ్మల బొక్క అమ్మన అమ్మ మెగ్ది నకులు పల్లి నకులు అకలకల జోకులు మాత వైద కవి వైద్యాలు కవి ఎల్లని జేగులేగు మానిచ్చరుండు అప్పెన ఆని ಬರ್ಪಾಲ್ ಅಜ್ಜಿಲಾಡು ಅವಾಗ ಪೂರೊಟ್ಟಿಗೆ ಹೋಗ ಒಂದೇ ಟೈಮ್ ಅಡ್ಡೆ ಲೈವಿಗೆ ಚಿನ್ನಲ್ಲ ಅಂದು ಬತ್ತಿನಾತ ಬರ್ಪೇರು ನಿಜನಪ್ಪೇರು ಆತೆ ಹೊರಗೆ ಬತ್ತದ ಪಾತೆರ್ದು ಪೋಂಡ ಆಪುಣಾತ ಇನಿಯ ಲೇಟ್ ಅಂಚೆ 2 ಗಂಟೆ ಬರ್ತಿ ಬತ್ತು ನಾನು ಅಂಚೆ ಜನ ಕವರ್ ಆಪೇರು ಮುರಣಿಲ್ಲ ಮಸ್ತ್ ಜನ ಬೈದೇರಿ ಎಂಕ್ ರಾತ್ರಿಗೆ ಬೊಕ್ಕ ಬಿಂಗಿರಿ ಗಟ್ನ ಬರ್ಪೇರಿ ಕರ್ಮ ಮೆಸೇಜ್ ಪಾಡೋದು ಸಾವು ತಲೆಕಡೋರಿ ಬತ್ತಿತ್ತದ ఆయన ಅರ್ಥನೇ ಬೇತೆತ್ತನು ಬತ್ತಿನಾತಿ ಬರ್ಪುಂಡು ಅಲ್ಲ ಒಕ್ಕರು ಬತ್ತೆ ಕಡೆ ಅಧಿಕ ಬಸಂಗ ಕೇಂಡನಾ ಶೋಭ ನನ್ನ ಬರ್ಪುಜಾಲು ಶೋಭ ಗುಡ್ ಬೈ ಮಂತಾಲು ಆಲೇಪ ಬರ್ರ ಓಲಾಲು ಇರು ಬಂತಾರು 2 ದಿನಟ್ಟು ಬರ್ಪಾಲು ಒಂದು ದಾನೆ ಬತ್ತಿ ಜಾಲಿಗೆ ಆಯ್ ಪೋಂಗಿ ಅಟ್ಟ ಅವನು ಯಾನ ಮೆಸೇಜ್ ತೂಯಿನೇಜಿ ಪಾತೇನೇಜಿ ಜಾಸ್ತಿ ಗೆನ್ಪುನೇಜಿ ಏರು ಬತ್ತಿರದಾನೆ ಬತ್ತಿ ಜನದಾನೆ ಆತ ಅನಿತ ಮಲ್ಲೇಜ್ ಮೆಂಜನೆ ಅಂದಾಕ್ಲೆ ಮಾಡಲಿ ಇದೆಂಪರೆಗಳಲ್ಲಿ ಅವಿರಿಗೆ ಗೊತ್ತುಂಡು ಆತ ಐಡಿ ఒక్కనులియా ఏరు దిగొచ్చావు కర్మన ఒక్కను ಎಂತದ ನಿಂದು ಗೊತ್ತುಂಡಕ್ಕ ಅಂದು ಹಾಯ್ ಜಗ್ಗಿ ಕುದರ ಮಾರ್ರೆ ಇದು ಎಂಥದ ಹೆಸರು ಹಾಗೆ ಓ ಪುಂಜವೇ ದಾನೆ ಬೇಗ ಮೂಡಿ ನೀ ಇತ್ತೆ ಬೇಗನೆ ಮೂಡು ನೀ ನೈಟ್ ಮುಟ್ಟ ಬೊರ್ಚಿ ಬಾಂಡದು ఆయన ಮೆಸೇಜ್ ಓದೋச்சு ಐಕೆ ಓದಿ ನಿಜಾನು ಲೈಕ್ ಡನ್ ಥ್ಯಾಂಕ್ ಯು ಅದು ಬೇಗನೆ ಬರ್ಕ ಬಂದದೆಯ ರಾತ್ರಿ ಮಾತ್ರ ಬರ್ತನೆ ಸೈಪೇರತೆ ನೈಸ್ ಕ್ಯೂಟ್ಗೆ ಎಂತದ ಅವು ಡಬ್ಬೆಲಿದಿಲ್ಲ
ವನಿತಕ್ಕ ಒಂಜಿ ಸೇರು ಉಂಡರಾ ವನಿತಾ ಒಂಜಿ ಸೇರು ಉಂಡ ನನಗೆ ಈಗೆಲ್ಲ ಜಗ್ಗಿ ಬಂದಿದ್ದೀರಲ್ಲ ಒಂದು ಲೈಕ್ ಕೊಟ್ಟು ಹೋಗ ಭಟ್ರೆ ಪರಿಹಾರ ಅವು ಪಗೆಯಲ್ಲಿ ಬರ್ತದಲ್ಲ ಸೈಪೇರು ಕೆಲರು ಸೈಪೇರು ಕೆಲರು ಸೈಪಿನ ಹಾಕ್ಲಿಕ್ಕೆ ಪಗೆ ಇಲ್ಲತ್ತ ಒಂಚೂರು ಸರಿ ಇಪ್ಪೇರು ಸರಿ ಮೀರು ಪಂಡ ಒಂಚೂರು ಸರಿ ಹಾಪೇರು ಮತ್ತೆ ಸೈತೆ ಹೇಳೋದೆತ್ತ ಐಡು ಬಂದು ಅಕ್ಕು ಜನ ಸೈಪಿನಕ್ಕೂ ಸೈ ಅಂದಿಪ್ಪಿ ಅಲ್ಲಿಂದ ಬೇತ ಐಡಿ ಮಂತಂದ ಬತ್ತರದ ಅಕ್ಕುರಿ ಪರ್ದು ಆತು ಜೀವನಿ ತಕ್ಕ ಮಂಡ್ಯಾರ್ನ ಕೈದಿರ್ತದೆ ಹಾಯ್ ಹಾಯ್ ಅಲ್ಲ ನಿನ್ನ ಆಂಟಿ ವೈದ್ಯನೇಟ್ ಪೂರ ಪೋಯೇರ ಐದು ಒಂದಿಲ್ಲ ಇತ್ತಿನಾಕು ಉಪ್ಪೇರು ನಮ್ಮ ಬಕ್ಕ ಅಂತ ಲೇಟ್ ಆದ ಪೋದು ಬೊಕ್ಕ ಚಾ ಬರ್ದು ಬೊಕ್ಕ ಮೀದು ಬೇಲೆ ಮಂತದ ಮೀಪು ಚಾ ಪುರ ಬೊಕ್ಕ ಬೊಕ್ಕ ಅಂತ ಲೇಟ್ ಚಾಕು ಪ್ರತಿಬಲ ಚಾ ಮನ್ಪ ವನಿತಕ್ಕ ದಾಲ ಗಮ್ಮತ್ತುಂಡ ವನಿತನ ಗಮ್ಮತ್ತಿಸ್ ದಾಲ ಚಾ ಚಾ ಗಮ್ಮತ್ ದಾದ ಗಮ್ಮತ್ ಮೂರ್ತಿ ಗಮ್ಮತ್ ಎಂತವ ನಿಂದು ಗುರುವಾರ ಬಾಂಬೆಗೆ ಬರೋದಿಲ್ಲ ಚಾದೀಲೆ ಚಾದಿ ಓಡು ಗಂಟೆ 4:30 ದೀಕ ಚಾ దాని బట్రే పూజండు ఓ పూజండా ఐక మీరా రోడ్డు ಸ್ವಲ್ಪ ಮೀರಾ ರೋಡ್ಗೆ ಓ ಅಂದೆ ಹೋಳಿಗೆ ಬಿಡ ಹೋಳಿಗೆ ಕಂತು ಕೊರ್ಲೆ ಅವು ಮಸ್ತ್ ದೂರ ಉಂಡು ಕೊರ್ಲೆಗೆ ಆಲ್ರೆಡಿ ಇಲ್ಲ ಅದೇ ತೊಂದರೆ ನೀರು ಕಂತು ಕೊರ್ಲೆ ತಿನ್ಪಿನ ಜವಾಬ್ದಾರಿ ಅಲ್ಲ
ದೂರ ಆತ ತಿಂಪಿನ ಜವಾಬ್ದಾರಿ ನಿನ್ನ. ಚೂರು ಬತ್ತೆ ಯೋಗಿಸ್ ಇಂಟರ್ನೆಟ್ ಬೇಕಾದ್ರೆ ತಗೊಳ್ಳಿ. ಇಂಟರ್ನೆಟ್ ಬೇಕಾ? ಎಂತ ಹಾಗೆ ಅಂದರೆ ಇಂಟರ್ನೆಟ್ ಅಂದರೆ ಎಂತದ ಇಂಟರ್ನೆಟ್? ಎಂತ ಇಂಟರ್ನೆಟ್? ಬಾ ನಾನು ಕೊಡ್ತೇನೆ. ಹೌದಾ? ಆಗಲೇ ಹೋಗ ಯೋಗೀಶ, ಇಂಟರ್ನೆಟ್ ಪೂರ್ತಿ ಕೊಡ್ತಾರೆ. ಅವ್ರು ಕೊಡ್ತಾರೆ, ಅವ್ರ ಕಲೆಕ್ಷನ್ ಕೊಡ್ತಾರೆ. ಕೊಡ ಹೋಗ. ಆಯ್ ಬಲ್ತಿ ಮಗ್ಗಿ. ఏపా అంతే. అవి కొనపదార్థం గజిమిచ్చేదా దారి నుంచి కొనపల్లి. ಅಲೆಗುವಾ ಗೊತ್ತು ನಿನ್ನ ಮರಳಿ ಎಲ್ಲ ಬಿಡಿಸ್ತೇನೆ ಬಾ. ఆయన కర్మగే. ನಿಶ್ಮಿತಾ ಹಾಯ್. ಅವು ಫೇಕ್ ಐಡಿ ಅಂದು ಅವು ಅಂಚೆನೆ ಮಂತ ಮರ್ಪಿನಾಗು ಫೇಕ್ ಐಡಿ. ಲೈಕ್ ಕೊಡಿ ನಿಶ್ಮಿತಾ, ಲೈಕ್ ಕೊಡ. ಫೇಕ್ ಐಡಿ ಹಾ ಉಗ್ಗ ఉండరా ఎన్న ఎక్కడ నన్ను చాపుతాను ఉగ్గ ఓడి నాన్న. ಒಂದು ಲೈಕ್ ಕೊಡ ನಿಶ್ಮಿತಾ. ದಾದ ಸ್ಪೆಷಲ್ ಇಂಕ್ ದಾಲ್ ತೊಗಸಲ ಸಾರ್. ಎಡ್ಡೆ ಕಜಿಬು ಶೋಗಾಪಂ ಇಲ್ಲಡೆ ಮತ್ತೆ ಚೊಲ್ಲೇರು ಮಾತ ಸೌಖ್ಯ ಉಳ್ಳೇರು ಸಾರುಲೇರು. ಬರ್ಸ ಉಂಡು ಇಜ್ಜಿಯ ಬರ್ಸ ಇಜ್ಜಿ ಬರ್ಸ ನಾಡೊಂದೂರು ಒಬ್ಬಿನಿಂಗುಲು ಬರ್ಸ ಇಜ್ಜಿ ಭಾರಿ ಕಮ್ಮಿ ಬರ್ಸ. ಧೀರಜ್ ಒಂದು ಲೈಕ್ ಕೊಡಿ. ಧೀರಜ್ ನಿಮ್ಮ ಮಾತು ಇಷ್ಟ. ಹೌದಾ? ಒಳ್ಳೇದು. ಇದು ಯಾವ ಊರ ಧೀರಜ್ ನೀನು? ಓ ಬಿಜಾಪುರದವರಾ? ಲೈಕ್ ಕೊಡಿ ಆಯ್ತಾ ಬಿಜಾಪುರದವರಲ್ಲಿ. ನಮ್ಮೂರು ಮಂಗಳೂರು. ಚಮ್ಮಿ ಬತ್ತಿ ಜಲ ಇಚ್ಚಿಯ ಸೌಮ್ಯತ ಬೈಜ್ಜಲಿ ನೇಪಲ ಬರ್ಪಲ್ಲ ಇವಾಗ ಬತ್ತಿ ಜಲ ಕೋಡೆ ಅನ್ ಮಂದಿ ಜಿತ್ತಿ ಜದ ಬಿಸಿ ಇತ್ತ ಕುಡ್ಲಾಬಾದ ಪಾರತ್ನ ದೇವಸ್ಥಾನ ಕುದ್ರೋಳಿಗೆ ಭಗವತಿ ಒಂದೇ.
ನಿಮ್ಮ ಕಡೆ ಜನ ತುಂಬ ಇಷ್ಟ. ಹೌದಾ, ಮಂಗಳೂರಲ್ವಾ? ಹಾಗೆ ಮಂಗಳೂರು ಅಂದರೆ ಎಲ್ಲರಿಗೆ ಸಹ ಇಷ್ಟ. ಜನ ಯಾಕೆ ಬಡವ ಬಡ ಇಜ್ಜಿ ಹೌದಾ, ನಮ್ಮ ಕಡೆ ಜನ ಇಷ್ಟ, ನಮ್ಮ ಊರೇ ಇಷ್ಟ ಎಲ್ಲರಿಗೂ. ಮಂಗಳೂರು ಅಂದರೆ ತುಂಬ ಇಷ್ಟಪಡ್ತಾರೆ. ಧನರಾಜ್ ಒಂದು ಲೈಕ್ ಕೊಡಿ ಆಯಿತಾ, ಲೈಕ್ ಕೊಡಿ. ಫೇಕ್ ಐಡಿ ಒಂಜಿ ಬತ್ತನತೆ ಅಂದೆ ಕಡೆ. ಹೇಗಿದೆ, ಮಳೆ ಇಲ್ಲವ ಈಗ ಧನರಾಜ್? ಅಂದು ನಿಶ್ಮಿತ ಏರವು ಫೇಕ್ ಐಡಿದ ಫೇಕ್ ಐಡಿ ಏರ ಒಂಜಿ ಕಡೆ ಬರ್ತಂದು ದೆತ್ತ ಅಕ್ಕಿನ ಪ್ರವೀಣ್. ಸರಿ ಆಂಡ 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 ಸರಿ ಆಂಡ್ ಏರು ಅಕ್ಕ ಒಂದಸ್ತಾಂಡ ಒಂದಸ್ತಾಂಡ ಆಂಡ್ ದಾದ ಸರಿ ಆಯ್ನಿ ನಿಶ್ಮಿತ. ಓಲು ಪೋಯೇರು ತೋಜುಜೇರ್ ಪೂರ ಪೋಯೇರು ಪ್ರದೀಪ್, ಪೂರ ಪೋಯೇರು ಬಲ್ತೇರು ಪೂರ ಬೈಯದ ಚಾತ ಪಡ್ತಾತ. ನಾನು ಅಂತ ಬೇಗ ಬರ್ಡೆ ಒನಸ್ ಮಲ್ಪೋಡು ಲೈವ್ಗೆ ಕುಲ್ಲೋಡು 1 ಗಂಟೆಗೆ ಅಪ್ಪಕ್ಕ ಕುಲ್ಲೊಂದು ಪಾತೆರು ಎನ್ನ ಮೆಗ್ತಿ ನೆಟ್ಲ ಬತ್ತಿನ್ಗೆ ಏರು ಗೊತ್ತಾಪುಜಿ ಆಕಲ ಅಂಚೆನೆಯ ಒಂಜಿ ಪೊನ್ನುಲ್ಲ ಮೋನ ತುಂಡಯ್ಯಾವ ಪಕ್ಕಡೆ ಜನ ಮರ್ಲೇರ್ಲಕ್ಕ ನೀನು ಆಡುವೇರು. ಕರ್ನಲ್ ಡಿಸೋಜ ಲೈಕ್ ಕೊಡ ಏ ಕರ್ನಲ್ ಗರ್ನಲ್ ಗರ್ನಲ್ ಇರುವಲು ಪೋಯಾರು ತೋಜೊಂದು ಯಾದೆಂಕುಲಿನಿ ಕಣ್ಣೆ ಮುಚ್ಚೆ ಗಾಡೆ ಗುಡೆ ಕರ್ನಲ್ ಡಿಸೋಜ ಅಕ್ಕ ಕಾರು ಕೊರು ಕೊರ್ಲೆ ಕೊರ್ಲೆ ಏ ಕರ್ನಲ್ ಹೆಂಗೆ ಗೊತ್ತಿದ್ದು ಲೈಕ್ ಕೊರ್ಲೆ ಮಾರಾಯ ಕರ್ನಲ್. ನಿಶ್ಮಿತಾ ಒಂಜಿ ಲೈಕ್ ಪೂರ ಚಾಪರ್ರೆ ಪೋಯೇರು. ಕರ್ನಲ್ ಗೊಂಜಿ ಕರ್ನಲ್ ಪಾಡ್ಲೆ ಐಕೆ ಬಂಡ್ರೆ ಬಾಯಿ ಎತ್ತೀನಿ ಕರ್ನಲ್ ಗೊಂಜಿ ಕರ್ನಲ್ ಪಾಡ್ಲೆ ಅಂತ ಎಂಚಿ ಕರ್ಮದನ ಕರ್ನಲ್ ಡಿಸೋಜ ಇನಿ ಫಸ್ಟ್ಗೆ ಸ್ಕ್ರೀನ್ ಶಾಟ್ ದೆತ್ತಿದ್ದು ದಿಯೊಂದು ಬೊಕ್ಕ ಬತ್ತಂಡ ಗೊತ್ತಾಪುಂಡತೆ ಓ ಅಂದು ಯಾರು ಜಾಸ್ತಿ ಅವರ ಗೊತ್ತಾಯ್ತಿದ್ದ ಅಂಚತ್ತು ಅವನು ಫುಲ್ ಟೈಮ್ ಔಟ್ ಕೊರೋಡು ಇಜಿನ ಬ್ಲಾಗ್ ಮಾಡ್ಕೊಡು. ಅಕ್ಕ ಮಾಲ್ ಲೈಕ್ ಕೊರ್ಲೆ ಮಾಲ್ ಓ ಮಾಲ್ ಇಜ್ಜೆ ಪ್ರದಿ ನನ್ನ ಮನ್ಪೊಡಿಯಾನು 4 ಅರುಣ 4 ಕಾಲನಗ ಮನ್ಪೊಡಾತಿ ಮಾಲ್ ಮಾಲ್ ದೇಕು ಕರ್ನಾಲ್ ಗೊಂಜಿ ಪಂಡ ಅರ್ಥ ಆಪುನಿಟ್ಟು ಮಾರ ಲೈಕ್ ಕೂರು ಬನ್ನಕ ಲೈಕೆ ಕೊರ್ದು ಜನ ಅಕ್ಕ ಜವನ್ ದಲ್ ಜಲ್ಲತ್ತುದು ಅಂದಿ ಜಿನ ಡೇಂಜರ್ ಅತ್ತೆ ಬೊಕ ದಾದ ಮತ್ತ ಆಪುಂಡು ಪಂಡ್ರೆಗೆ ಆಪುಜಿ ಪಿಲ್ಲಿ ಇದರ್ ದೇಕೋ ನಾ ದೇಕೋ ನಿಂದ ಒಂಜಿ ನಂಬರ್ದ ಕಿರೀಟ ಪೂಪುನೆ ಇಜ್ಜದ ಪರ್ಮನೆಂಟ್ ಬರ್ತೊಂಡನ ಯಾ ಪ್ರಜ್ಜು ಬೊಕ ಅರ್ಶಿ ಮಾತ ಇಜ್ಜಂದಿನ ಇಟ್ಲಿಕ್ಕೊಂಜಿ ಲಾಭ ಮಾರ್ರೆ. ಓಂಡು ಮೈ ಲೈಕ್ ವೈಜ್ಜಿ ಆತೆಪ್ಪು ಇತ್ತೆ ಮುಲ್ಪ ಪಿಲಿಯೇರು ಪ್ರದೀಪ್ ಬ್ರೋ ಪ್ರದೀಪ್ ಮುಲ್ಪ ಪುಲಿಯೇರು ಅಂಚಿನ ಮಸ್ತ್ ಬರ್ಪ ಅಂದು ಎಂತ ಪಾತೆರ ನುಲ್ಲೇರತೆ ಯಾರು
నిష్మిత ఏనని పనుకున్నాయి పేతరు దారికి పిల్లింది అక్క మై లైక్ ఓకే ఓకే డన్ థ్యాంక్ యూ. ఆరిలి కుడ్ల బిర్వాస్ పిలి కుడ్ల బిర్వాస్ పిలి గుడ్డ పిలి ఎదురుబలే పిలి మోన్నెతో జలే అరే పాపతే పాప పాప पापा में भी आयदा में से जाता है जाएगी अक्का माल जेवण झालं का ए तू का आलाय रे तुका जेवण झालंय जेवण झालं न ಒಂದು ನಿಮಿಷ ಮತ್ತೆ ಅದೇ
ಓ ಪಿಲಿ ಪಿಲಿ ಅದೇ ಅದಕ್ಕಲ್ಲ ಚಾವ ಬೇರೆ ಬತ್ತೆ ಹಾಯ್ ಪಿಲಿಕೋ ಅవి ತುಪ್ಪ ಡಾಲ್ತಾ ಇಟ್ಟಪ್ಪ ಪಿಲಿ ಪಿಲಿ ಓ ಫ್ರದಿ ಪನು ಪನು ಚಾ ಮನ್ಪುಗ ಬಲ अम्मा मैं इसमें डाला तुप्पा तुप्पा इधर देखो हाँ देखना खाएगा बोले आई ನೀರು ಹಾಂ ನೀರು ಒಂಚೂರು ನೆಡ್ತದೆ ಬಾಕಿದೆ ಟೈಟ್ ಮಾಡ್ತದ ಅದನ್ನೊಂದು ಯಾವತ್ತು ಪ್ಯೂರ್ ಉಪ್ಪಡದ ಹೌದೇ ಪೈಟ್ ಬಾಟ್ಲಿನ ಡಬ್ಬೆ ಆಯಿತು ಅಂತ ಹೌಮ್ಮ ಬಾಟ್ಲಿ ಅವು ಇಲ್ಲಿ ಹಿಂಚಿನಲ್ಲಿ ಕುಪ್ಪಿದ ದಕ್ಕೊಡು ಬಸ್ತು ದಕ್ಕೊಡು ದಕ್ಕೊಡು ದಕ್ಬೇಕ ಹತ್ತಮ್ಮ ದೆಪ್ಪ ಒಂದು ಬಾಟ್ಲಿ ಹತ್ತದೆ ಅವು ತಾರಾಯಿ ಕಾರೆಲ್ಲ ಕಳೆದಾಗ ದೇವಸ್ಥಾನದತ್ತ ನೆಂಜದ ಗಟ್ಟಿ ಇದು ಯಾವ್ದು ಹಾಂ ಯಾವ್ದಾ ಮಲ್ಲ ಹೊಟ್ಟೆ ಹಾಕೊಳಿಕಂಚು ಗಟ್ಟಿ ಇತ್ತಲ್ಲದ ಅಮ್ಮ ಯಾವುದು ದೋಸೆ ಮನುಷ್ಯನಾಗ ಬಕ್ಕಂತ ಜ್ಯೂಸ್ ಮಾಡ್ಕೊಳ್ಳೋದು ಜ್ಯೂಸ್ ಹೋಯ್ತಾ ಇಂಚು ಏ ತೆಕ್ಕಿ ಜನ ವಾಸನೆ వచ్చో జరిగింది అదా ನಿನ್ನೆಗಿಂತ ಹಿಂದೂ ಹೆಚ್ಚು ಭಾರಿ ಇಷ್ಟ ಐಕ್ ಮಾಡ್ಕೊಡು ಐಕ್ ಮಾಡ್ಕೊಡಂತೆ ಅದಕ್ಕೆ ಜಾಸ್ತಿ ದೋಸೆ ಒಂದು ಇದಕ್ಕೆ ಹಾಕಿರ್ತಲ್ವ ನೆಯ್ಯಿ ಕೊಂಡ್ಬಿದ್ದೆ ಸಪೂರ ಸಜ್ಜಿಗೆ ಕುನ್ನದು ಕಾಲು ಮಾಡೋದು ಸುರದಿ ಅಲ್ಲ ತರಿ ತರಿ ಆಯ್ತಾ ಬೇಕಿದೆ ಆಗುಪ್ಪು ಉಪ್ಪು ಉಪ್ಪು ಮಾಡಿ ಕೊಡೋದು ಅಲ್ಲಿ ತಿಂತಿದ್ದ ಚೂರು ನೀರು ಬಂಚನೆ ಪೋಯ್ ಕೂದ ಕಸಿ ಒಮ್ಮೆ
చింత చింత